ಬಲ ಬಲ ಕಲಿಪರ್ಕ ಸೇರಿದೊಟ್ಟುಡುಯ ಬಲ ಬಲ ಅಮಲಾಕ ಕಲಿಪರ್ತು ಮೂಲಂತೆಯ. ಈ ದಾಯ ಸೈಪ ಮಾರೆ ಪರ್ಪುನು ಪರ್ಪುನು ಉಂತು ಅದು ಚೂರು. ಬೊಲ್ಪು ಲಕ್ಕದು ಬರೋಡು. ಚೂರು ಉಂತಲ. ಒಂಜಿ ತಕ್ಕಣ ಬೂರೋಡು ಬೊಕ್ಕ. ಉಂತು ಉಂತು. ಉಂತು ರೂಕೋ ಜರ ಸಬರ್ ಕರೋ ಉಂತು ಉಂತೋನು. ಇದೆಂತ ರಟ್ಟಿಸಿದ್ದು ಗೊತ್ತಾಯ್ತಾ? ಯಾರಿಗೆ? ಅಪ್ಪನಿಗೆ. ಯಾರ? ನಿನ್ನ ನನ್ನ ಸಮಾಜ ನನ್ನ ಅಪ್ಪನಿಗೆ. ನನ್ನ ಅವನ ಅಪ್ಪನಿಗೆ ಅಪ್ಪನಿಗೆ ರಟ್ಟಿಸಿ. ಅಜ್ಜಿಗೆ ಈಗ ದೊಡ್ಡವನಿಗೆ. ನಿನ್ನ ಅಪ್ಪನಿಗೆ. ನೀನು ಕೂಡ ರಟ್ಟಿಸಬೇಕು. ಸುರಿಗೆ ತಿನ್ನರ ಕೂಡ ತಿನ್ಲಿಕ್ಕಿಲ್ಲ. ಬರ್ಲಿ ಆಯ್ತು. ತುರು ಪರ್ಪಲಿಕ್ಕೆ ಮತ್ತೆ ತಿನ್ಲಿಕ್ಕೆ ಆಯ್ತಾ? ಮತ್ತೆ ಖಾಲಿ ಆದ್ರೆ ಯಾರು ಕೊಡುದು? ಇಲ್ಲ ಲೆಕ್ಕದ್ದು ಅಲ್ಲ ಅಲ್ಲ, ಹೆಂಗೆ? ಯಾರು ತಿಳಿಯರು ನಿನ್ನ ಭುಜ ಬಲದ. ಜೀವಂತ ಹೊತ್ತಿಸ್. ನಾನಾರು ನಾನಾರು ದೀಪ. ದಿತಿಗರ್ಭ ಸಂಜಾತ. ನಾನಾರು ದಿತಿಗರ್ಭ ಸಂಜಾತ ಕಂಚಪ ಬ್ರಹ್ಮದ ಮಗ, ನನ್ನ ಆದಿದೇಶನೆನಿಸಿಕೊಂಡ ಕನಕಾಕ್ಷ. ನನ್ನ ಜೀವಂಪ ಕೊಯಂಪುತ್ತೇನೆ. ಬೇಡ ಮಾರೆ ಉಂತು. ಇದರಲ್ಲಿರುವ 5 ಬೆರಳುಗಳು 5 ಕೋಟಿ ಕನ್ನಡಿಗರ ಶಕ್ತಿ. ಓ ನಾವೆಲ್ಲ ಜನ ಸರಿಲ್ಲ, ಕಿಸೆಯಲ್ಲಿ ಬಿಸತ್ತಿಟ್ಟುಕೊಂಡೇ ತಿರುಗುವವರು. ಗೊತ್ತಾಯ್ತಲ್ಲ? ಗೊತ್ತಿಲ್ಲ. ನೀನ್ ಮೆಲ್ಲ ಬಾತೆ. ಇಲ್ಲ ದನಿಯರೇ. ನಮ್ಮ ನಾನು ನಮ್ಮ ಕುಡ್ಲ ಅಂತ ಹೇಳಿದ್ರೆ ನಗುವವರಿಗೆ ಮಾತ್ರ ನಗ್ಲಿಕ್ಕೆ. ಇಲ್ಲಿ ಪೆದಮ್ಮು ಮಾಡಿದ್ರೆ ಹೀಗೆ ನಾಲಿಯಲ್ಲಿ ಹಿಡಿದು ಗೋಡೆಗೆ ಉಂದಿಡ್ತಾರೆ. ಎಲ್ಲ ನೋಡಿ. ಮಾತಾಡು. ದನಿಯವರಿಗೆ ಬೈತ್ಯ, ದನಿಯವರಿಗೆ ಬೈತ್ಯ, ಬೈತ್ಯೇನ ನೀನು? ಹೋಗ್ಬೇಕು ಮಾತಾಡೆ. Yaksha Telike. This program is sponsored by Northern Sky, JV Building Opposite, Government College, Hampankatta, Mangalore. Powered by M. Sanjeev Shetty Silks and Readymates, MG Road, Mangalore, Main Road, Puttur. Co-sponsored by Atmashakti Vividodesha Sahakari Sangha Nemita, Mangaluru. Agri Enterprises, Electronics and Furnitures. And Rohan Corporation, Rohan City, Vijay, Mangalore. ಯಕ್ಷ ತೆಲಿಕೆ. ಪಾಲಯ ಮಾಂ ಶರ್ವಾಣಿ ಶಂಕರಿ ಪಾಲಿಪುದಭಯ ಭವಾನಿ ಭವಾನಿ. ಆಯ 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 ಆ ಪಾಲಯ ಮಾಂ ಶರ್ವಾಣಿ ಶಂಕರಿ ಪಾಲಿಪುದಭಯ ಭವಾನಿ ಶಂಕರಿ ಪಾಲಿಪುದಭಯ ಭವಾನಿ ಶಂಕರಿ ಶಾರ್ವರಿ. ನೀಲಕಂದರ ಸತಿ ಪಾಲಿಸೋ ಸಂಪತಿಗೆ, ನೀಲಕಂದರ ಸತಿ ಪಾಲಿಸೋ ಸಲ್ಮತಿ, ಬಾಲಕ ಎಲ್ಲಯ ಬಾಳ ಬೆಳಗು, ಬಾಲಕ ಎನ್ನಯ ಬಾಳ ಬೆಳಗು. ನೀಲಕಂದರ ಸತಿ ಪಾಲಿಸೋ ಸಲ್ಮತಿ, ಬಾಲಕ ಎನ್ನಯ ಬಾಳ ಬೆಳಗು. ಪಾಲಯ ಮಾಂ ಸರ್ವಾಣಿ ಶಂಕರಿ ಪಾಲಿ ಪುದಭಯ ಭವಾನಿ ಶಂಕರಿ. ಕಾಯ ಬಚ್ಚಿ ದೊಂತೆ ಕಲಿನ ಪರ್ಕ ಪಂಡದ ಪರುವೇರು ಸಾಯ ಕೇಂಡು ದಲ್ಪ ಮುಲ್ಪ ಬಂಜಿ ನಿಲ್ಕೆ ಪರುವೇರು ಕಾಯ ಬಚ್ಚಿ ದೊಂತೆ ಕಲಿನ ಪರ್ಕ ಪಂಡದ ಪರುವೇರು ಸಾಯ ಕೇಂಡು ದಲ್ಪ ಮುಲ್ಪ ಬಂಜಿ ನಿಲ್ಕೆ ಪರುವೇರು ಬಲ ಬಲ ಕಲಿ ಪರ್ಕ ಸೇರಿದು ಒಟ್ಟುಡುಯ ಬಲ ಬಲ ಅಮಲಕ ಕಲಿ ಪರ್ದು ಮೂಲಂತೆಯ ಬಲ ಬಲ ಕಲಿ ಪರ್ಕ ಸೇರಿದೊಟ್ಟುಡುಯ ಬಲ ಬಲ ಅಮಲಕ ಕಲಿ ಪರ್ದು ಮೂಲಂತೆಯ ಕಾಯ ಬಚ್ಚಿ ದೊಂತೆ ಕಲಿನ ಪರ್ಕ ಪಂಡಿತ ಪರುವೇರು ಸಾಯ ಕೇಂಡು ದಲ್ಪ ಮುಲ್ಪ ಬಂಜಿ ನಿಲ್ಕೆ ಪರುವೇರು ಕಾಯ ಬಚ್ಚಿ ದೊಂತೆ ಕಲಿನ ಪರ್ಕ ಪಂಡಿತ ಪರುವೇರು ಸಾಯ ಕೇಂಡಿ ದಲ್ಪ ಮುಲ್ಪ ಬಂಜಿ ನಿಲ್ಕೆ ಪರುವೇರು ಬಲ ಬಲ ಕಲಿ ಪರ್ಕ ಸೇರಿದು ಒಟ್ಟುಡುಯ ಬಲ ಬಲ ಮಲಕ ಕಲಿ ಪರ್ದು ಮೂಲಂತೆಯ ಬಲ ಬಲ ಕಲಿ ಪರ್ಕ ಸೇರಿದು ಒಟ್ಟುಡುಯ ಬಲ ಬಲ ಮಲಕ ಕಲಿ ಪರ್ದು ಮೂಲಂತೆಯ ಕಲಿ ಪರ್ದು ಮೂಲಂತೆಯ ಕಲಿ ಪರ್ದು ಮೂಲಂತೆಯ. ಸಿದಾರ ಇದಲ್ಲ. ಆ ಬುಜ್ಜಿಯ ಒಂಜಿ ತಕ್ಕನ ಬೂರ್ಜಿಡ ಮಿನಿ ಪಜ್ಜೆ ದೆಪ್ಪರೆ ಆ ಬುಜ್ಜಿ ಅವ ಈ ಪರ್ಪಾದು ತುಲಾಗೆ ನೆಡ್ದೆಡ್ಡನಲ್ಲಿ ಪೋಯ. ಅತ್ತ ಅವತ್ತು ಹೆಂಗ್ ಖುಷಿ ಒಂಜಿ ಪದಲ ಅಂಚನಿದ್ದಾನೆ ವೀರಗಾಸೆದಲ್ಲ. ಅವಂತೆ ಪದ ಬೂರಿ ಬಕ್ಕ ತಿಕ್ಕು ದೊಡ್ಡ. ಊರುಕಾರೆ ಮನಿಯರ್ ಮಗು. ಅರೆಗೋಡೆ ನಂಕ್ ನಂಕ ಬಕ ನಲ್ತುದಲ್ಲಿ ಹಿಂದೆ. ಬಕ ಇನ್ನೆ ಕರ್ಮ ಏತು ದೂರ ಎತ್ತೊಂದು ಬತ್ತ ಮಾರೆ. ಅವತ್ತು ಮಾರೆ. ಮುಳು ಚಲಿಟ್ಟು ನಡ್ಗುಣು ಮುಳು ಪೋಪೆ ಅಂದ ಮಾರೆ ದೊಂಡೆಗೆ ಒಂಜಿ ಪಸೆ ಆಜಿದಿನ ಗೊತ್ತು ನನಗೆ. ಈ ದಾಯ ಸೈಪ ಮಾರೆ ಪರ್ಪುನು ಪರ್ಪುನು ಉಂತು ಅದು ಚೂರು. ಬೊಲ್ಪು ಲಕ್ಕದ ಬರೋಡು. ಚೂರು ಉಂತಲ. ಒಂಜಿ ತಕ್ಕನ ಬೂರೋಡು ಬೊಕ್ಕ. ಉಂತು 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 ರೂಕೋ ಜರ ಸಬಾರ್ ಕರೋ ಉಂತು ಉಂತೋನು. ನೆರಿಯನ? ನೆರ್ನತ್ತು ಸಮಾಧಾನ ಸಮಾಧಾನ ಮಲ್ತೊಂದು ಮಣ್ಣಿನಿಕ್ಕೆ. ಅವೇನಾ? ಉಂತೋನು ಸಮಾಧಾನ ಮಲ್ತೋನು. ಅವು ಪರಿಬೊಕ್ಕ ಬರೋಡು ಎಂಕ್ ಅರ್ಥ ಆಪುಂಡು. ದಾ ಮಾರೆ ಏಪಲ ಉಂಟತ್ತ ಗಂಗಸರ ಪಡ್ ಕಲಿಪಡ್ ನಮ ಪರುಡು. ನಾನ್ ಅವು ನಮನ್ ಪರಿಯರೆ ಬನ್ನಿ. ಛೇ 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 ಛೇ. ಗೊತ್ತಾನಾ? ಹಾ ಹಾ. ಏನಂತುಲ ಏನಂತೂದು ಕಲ್ಪು ಮಧ್ಯಾಹ್ನ ಮತ್ತೆ ಸತ್ಯ ದೇವೇರ ನಜ ಅಪ್ಪಂಡ ಈರ್ ನಜ. ಹೆಂಗ್ ಬುಡ್ಚು ಮಾರೆ. ಮಧ್ಯಾಹ್ನ ಟವರ್ ಬಿಜತೇನೆ. ಅಂದ. ಮಧ್ಯಾಹ್ನ ವಾ ಕಾರಣಗಳು ವರೆ. ಹೌದಾ ಆಮೇನ? ಇಜ್ಜಿ ಎಲ್ಲ ಕುನ್ನೆ ಮಧ್ಯಾಹ್ನ ಐದು ಬೊಕ್ಕ ಸುರು ಲಕ್ಕದು ಒಂಜಿ ಒಂಜಿ ಮೋನೆ ದೆಕ್ಕದು ಒಂಜಿ ತುಳಸಿ ದಲ್ಪ ಬೋದು ಒಂಜಿ ಕೈ ಮುಗಿದು ಐದು ಬೊಕ್ಕ ಬೊಕ್ಕದ ಮಾತ ಬೊಕ್ಕ ಒಣಸಗದು ಒಂಜಿ. ತುಳಸಿ ದಲ್ಪದ ಉಳೈ ದೇವರಿದ್ದೀರ. ಅಂಚ ನಮ್ಮ ಉಲೈ ಉಲೈ ಬೊಗ್ಗರೆ ಬಿಡೋಡೆ ನಾನು ಅಂಚತೆ ಹೆಚ್ಚದ ಜಪ್ಪುಣ್ಣೆ ಜಾಲ್ದಿ ಅಂಚ ಅಲ್ಪಡ್ದೆ ಲಕ್ಕದ ತುಳಸಿ ದಲ್ಪಣ್ಣ ಕೈ ಮುಗಿಯರು ಸುಲಭ ಆಪುಂಡತೆ. ಅಂಚೆ, ಅಂಚೆ. ಐದು ಬೊಕ್ಕ ಪೋಂಡ ನಮ್ಮ ಐಕ್ ಅತ್ಯ ನಂಕದಲ ಮಂಡೆ ದುಡ್ಡುದ ಮಂಡೆ ಚದ್ದಿ ಹಾ ಗಡಂಗಡು ಪೋಂಡ ಕೊರಡು ನುಜ್ಜಿ ಅಲ್ಪಲ ಸಾಲ ಕಡ ನಂಕ ಕಡ. ಒಂದು ಕಡ. ಮನೆ ಬಣ್ಣ ಗೊರ್ಪೇರೋಳು. ಕೊತ್ತೊಂದು ಅಲ್ಲ, ಅಲ್ಲ. ಕೊತ್ತೊಂದು ಕೊತ್ತೊಂದು ಗೊತ್ತುಂದು ಅಂದ. ಒಂಜಿ ಅಂಚತ್ತಿ ಕುತ್ತು ನಂಡ ಲೆಕ್ಕ ಇರೆಗ್ ಗೊತ್ತಿಜ್ಜ? ಗೊತ್ತಿಜ್ಜ ಅವ. ಇಲ್ಲಿ ನಮ್ಮ ಇತ್ತೆ ಸಾಧಾರಣ ಗಡಂಗ ಮತ ಮುಗಿನಿ ನಮ್ಮವು ಕೊರ್ಪುಜಿ ಇರುತ್ತೆ ಹೆಚ್ಚಾದುಂಡತೆ ಈ ಮೂರ್ತೆ ಮೂರ್ದು ಅಲ್ಪನೆ ತಾರಿದ ಮೊದಲು ನಮ್ಮ ಅಲ್ಪ ಕಿದತ್ತ ಬೇರ್ತೆ ಕಡೆ ಮಾತ ಕಲಿ ಮಾರನೆ. ಅಂದಪ್ಪ. ಅಲ್ಪನೆ ಅಡೆಗೆ ಕುತ್ತು ಎಂಚನೆ ಗೊತ್ತಿಲ್ಲ ಕಡ ಇತ್ತು ನಕಲೆ ಲೆಕ್ಕ ಬರೆದಿಯರೆ ತಾರಿದ ಅಲ್ಪನೆ ಕೊರ್ಪುನತ ಆಡೆಗೆ ಗೊಬ್ಬರದ ನೀರ್ತನ ಬಿರಿಯಾನಿ ಮುರ್ಕದು ಗೋಡೆ ಡಂಜಿ ಗೆರೆ ಇಪ್ಪುನಿ. ನಿನ್ನ ಲೆಕ್ಕ ಬರೋಣ ತಾರಿಯ ಮಗುರು. ಅಂಜಂಜ ಗೆರೆ ಬಾಡ್ನು ಗೆರೆ ಬಾಡು ಒಂದ್ ಬೋದ್ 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 ಅವು ಈ ಬರಿ ಕೆತ್ತಿ ಬುಕ್ಕ ಕುತ್ತ ಒಂದ್ ಬರ್ಪುಂಡು ಇಂಚ ಅಪ್ಪಗ ಅವು ರಡ್ಡ್ ರಡ್ಡ್ ಲೆಕ್ಕ ಒಂಜಿ ಗೆರೆ ಬಾಡ್ ನಿಂಚ ಕುತ್ತುನ ಗೆರೆ ರಡ್ಡ್ ಲೆಕ್ಕ ಅಂಚೆ ಎಂಕ್ಲ ಕುತ್ತುಂದು ಕುತ್ತುಂದು ಮುರಾಣಿ ಅಂಜಿ ಒಂಜಿ ಜನ ಕುತ್ತು ಕುತ್ತು ಮಂಡ ದಾಡಿಗೆ ತರ್ಕಾತಿ ಬತ್ತೊಂದು ಕುತ್ತಿಯರ ಕುತ್ತ ಮಗ ನಾನ ಕೇಂದ್ರ ನಾನು. ಯಾನ್ ಬರ್ಪುಣೆ ನಿನ್ನದ ಇರೋಡತ್ತ ಮಾರೆ. ಇಂದು ಇಂಚಿತನ ಮಾರಿಲು ಮಾರೆ ಎನ್ನೊಟ್ಟಿಗೆ ಬತ್ತದೆತ್ತೆ ನಾನು ನಗಾಡಿ ಮಾಡ್ತೀನಿ ಅಂದ. ಬೊಕ್ಕ. ಇಂಕ್ ಗಡಂಗ್ ಪೊಗ್ಗು ನೆಟ್ಟ ಪೋಡಿಗೆ ಆಪು ಪೊಗ್ಗುದು ಒಂಜಿ ತಕ್ಕನ ಗೆತ್ತೋನಿ ಬೊಕ್ಕ ನಿನ್ನಡ ದುಂಬು ಯಾನತ್ತ ಬರ್ಪುಣಿ. ಬಾಕಿದಾಗ್ಲಿ ಓಡಿಗೆ. ಬೊಕ್ಕ ಬಾಕಿದಕ್ಲೆ ನಮ್ಮೊಂಜಿ ಸೇಮಲ್ಪುಗ ಏನು? ಗಡ ನನ್ನ ತಾರಿದ ಮುದಿಲ್ಡು ನಂಗೆ ಏರ್ಲ ಕೊರ್ಪುಜೇರನ್ನ. ಕೊರ್ಪುಜೇರು. ಕೊರ್ಪುಜೇರು ದಯಪಂಡ ಅಗಲ್ಲ ಬುಡೇತಿ ಜೋಕುಳುತ್ತನವತೆ ನಮಕ್ಕೊಂಜಿ ಇಸೆ ಗೊತ್ತುಂಡಿ ಒರ ಕಂಡು ತಿಂದಿನ ಪೆತ್ತ ಬುಕ್ಕ ವಾ ಕಾರಣಗಳ ಮೇರ ಬಂದು ಕಂಡಿದೆ ಏನ್ ಪುಣೆ ನಂಕ್ ಒರ ಪತ್ತೀಸ್ ಮಲ್ತದ ನಂಗೆ ಅಭ್ಯಾಸ ಆತನ ನನ್ನ ಏರ್ ತಿಕ್ಕು ಬೇಂದು ಪತ್ತ ಏರ್ನೆ ತೂಪುಂಡು ಅಂಚ ಇನ್ನಿತ್ತೆ ಏರಾನ್ ಒಂಜಿ ತಾಗಣ ಊರ್ದ ಒಂಜಲ ನಂಕ್ ಕೊರಯ. ನಮ್ಮ ಈತ ಆಟ ಪಾತೇರಿ ಅಂದು. ಅರೆನೆ ತೊಂಬೋಯ ಬರ್ಪರ ಕೇನ್ಗೆ ಬರಾರ. ಬರ್ಬರ. ನಿಕ್ಲು ಬೋಲೆನ್ನ. ಇರ್ ಬುಕ್ಕಾರ್ ಪರ. ಹೆಕ್. ನೀರ್ ಬಲ್ಲೆ. ನಿಕ್ಲು ಪೋಲೆ. ಬೊಕ್ಕ ಎಂಕುಲ್ ಪದ ಅನ್ಪ ಈರ್ ನಲ್ಲಿ ಪೋರ್ ಬಲ್ಲೆ. ಅಂಚ ಬೊಕ್ಕ ತೇ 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 ಇಂಜಿನ ಇಂಜಿನ. ಬಲ್ಲೆ ಕಲಿ ಪರ್ಕ. ಅಂಚ. ಇಂದು ಇತ್ತೆ ಊರ್ದ ಒಂದೆಲ್ಲ ನಂಕ ಕೊರಯ. ಬೊಕ್ಕ ಆ ನಮ್ಮನೆ ಸಾಲ ಮಲ್ತಿನ ಏರ್ ಕೊರುವಿರಿಯ. ಗುರ್ತದ್ದನ್ನ ಏರ್ಲ ಒರಿ ತಿಕ್ಕಿಯನ್ನ ಆಯನ ಇಂಚಾಲ್ನ ಮಂಗೆ ಮಲ್ತು ಒಂಜಿ ಗಡಂಗದಂಚಿ ಲೆತ್ತೊಂದು ಪೋದು ಆಯನ ಲೆಕ್ಕೊಡು ಪರ್ದು ಆಯನ ಮಂಡೆಗ್ ಒಂಜಿ ಕೈದೀದ್ ಬರ್ಕ ಬೊಕ್ಕ ಎಲ್ಲೆದತ್ತ ಎಲ್ಲೆ ತೂಕ. ಎಲ್ಲದ ಎಲ್ಲ ತೊಕ್ಕ ಇನಿ ಬದುಕದ ಒರಿಂಡತ್ತ ಎಲ್ಲದ ದಿನ ಎಲ್ಲದಲ್ಲ ಮುಗ್ಗಿಯುಂಡ. ದಾಲ ಆಪುಜಿ. ಅವು ಆತಿ. ಅಂದ್. ಯಾನ ಮುಸ್ಕು ಬಾಡೊಂದೆ ಮೆಲ್ಲ ಜತ್ತೊಂದು ಬತ್ತೀನಿ ನಾನು ಇಲ್ಲಲ್ದು. ಅಂದ್. ಸಾಲ ದಕ್ಕಲ್ನ ಕಾಟ. ಆತ. ಬಾಕಿ ಒಟ್ಟುವೇರು ಅಂಚ ಇದು ಇನಿ ಏರ್ ತಿಕ್ಕೇರಿ ನಿನ್ನಂದಾಜಿ ಗ್ರಾಚಾರ್ಯ ಬತ್ತೀನಿ ಏರ್ ತಿಕ್ಕೆ ನಮ್ಮ. ಇನ್ ಏರ್ ನಿನ್ನ ಅಮ್ಮೆ ತಿಕ್ಕುನು. ಪಕ್ಕ ಇವನ್ ಏರ್ ತಿಕ್ಕು ಎಂಡನ ಬಲಿಮೆದಿದ್ದು ಬಿದಾಡ್ದನ್ನ. ಅದು ಜನ ಬೋಡುತ್ತಿದ್ದೆ. ಜನ ಏರೆಲ್ಲ ತಿಕ್ಕುವೆರ್ ಮಾರ್ರೆ. ಇಜಿನ ಊರತ್ತ ಐಕ್ಯತೆ ಇನ್ನಿತ್ತೆ ನಮ್ಮ ಊರ್ನು ಬುಡ್ದಿಂಚಿ ಪೇಂಟೆದಂಚಿ ಬತ್ತೀನಿ. ವೇಟ್. ಏರನ್ಲ ತಿಕ್ಕಂದೆ ಕುಳ್ಳುವೆರ. ಏರೆ. ಮುಲ್ಪ ಒಂಜಿ ವಿಷಯ ಪನ್ಪೆಣ್ಣ. ಏನ? ಕಲಿ ಪರ್ನಗ ಒಂಜಿ ಚೂರು ಜಾಗ್ರತೆ ಮಲ್ಪು. ಎಂಚ? ಆ ಒಂಜಿ ಒಂಜಿ ತಿಂಗೊಳ್ಗು ದುಂಬು ನಮ್ಮ ಆಯನಡೆ ಪೋದು ಬತ್ತೀನಿ. ಆ ಇಲ್ಲ ಮಲ್ಲೋ ಬಿತ್ತು ಕಟ್ಟನೆ ಮಾತ್ರಿ. ಗಡಂಗದ ಇಲ್ಲ. ಗಡಂಗದ ಇಲ್ಲ. ಆಯ ಆಯದು ತಾರಿದಡೆ ಪೋಪುನತ್ತು. ಆಯ? ಏರ್ಲ ಮೂರ್ತೆ ಮಲ್ತು ಕೊಣತನ ಇನ್ನು ಕಮ್ಮಿಗಿದೆ ತೊಂದು ಹೈಕ್ ಒಂಜಿ ನೀರ್ ಗೂಟುದು ದಾನಕ್ಕೆ ದಾನೆ ಮಲ್ತದ್ದು ಕೊರ್ಪುನಿ. ಹಂಗಂದ್. ಅರ್ನಾಗ ಜಾಗ್ರತೆ ಮಲ್ಪು. ಆಯ ಸುರೂಕು ನಂಗೆ ಅಮಲ ಅನ್ನಟ ಮಾತ್ರ ಎಡ್ಡೆ ಕಾಲಿ ಕೊರ್ಪುಣಿಗೆ. ಐಡ್ದು ಬುಕ್ಕ ತಿಕ್ಕನ ಮಾತ ಬೆರಕೆ ಮಲ್ತು ನೀನು ಕೊರ್ಪುಣಿಗೆ. ಪನ್ಪುನಿ ಅಂಚ ಒಂಚೂರು ಪರ್ನಾಗ ಒಂಚೂರು ಅಕಾಲದಿದೆ ಪರ್ನಾಂಡ್. ಹಂಗಂದ್. ಜಾಗ್ರತೆ, ಯಾನ್ ಪರ್ನ. ಕಡೆಗೆ ಏರ್ಲ ತಿಕ್ಕ ಜನ ಬೊಡೆನಾತ್ ಪರ್ಕ ಕಡೆಗೆ ಲಕ್ಕದ ಗಲಾಟೆ ಆಗ್ತದೆ ಲಾಕೊಂದು ವರ್ಕ. ಅಂಚ ಅಲ್ಪು. ಒಂದ್. ಅವು ಇಲ್ಲತ್ತ ಧೈರ್ಯ. ಯಾರು ನಿಜಾಲ ಬಡಿ- ಬಲ ಬಲ ಕಲಿ ಬರ್ಕ ಸೇರಿದ ಮೂಲಂತೆಯ ಬಲ ಬಲ ಬಲಕ ಕಲಿ ಪರ್ದು ಮೂಲಂತೆಯ ಕಾಯ ಬಚ್ಚಿದೊಂತೆ ಕಲಿನು ಪರ್ತ ಪಂಡದು ಬರುವೇರು ಸಾಯ ಕೇಂಡೆ ದಲ್ಪ ಮುಲ್ಪ ಬಂಜಿ ನಿಲ್ಕೆ ಪರುವೇರು ಸಾಯ ಕೇಂಡೆ ದಲ್ಪ ನುಲ್ಪ ಬಂಜಿ ನಿಲ್ಕೆ ಪರುವೇರು ಸಾಯ ಕೇಂಡೆ ದಲ್ಪ ಮುಲ್ಪ ಬಂಜಿ ನಿಲ್ಕೆ ಪರುವೇರು ಬಂಜಿದ ಬಡವೋಗು ಊರು ಬುಡುದು ಬೈದೆಯೇ ನಂಜಿದ ಬದುಕೇಡು ನ್ಯಾಯ ನೀತಿ ಉಂಡು ಬಂಜಿದ ಬಡವೋಗು ಊರು ಬುಡುದು ಬೈದೆಯೇ ನಂಜಿದ ಬದುಕೇಡು ನ್ಯಾಯ ನೀತಿ ಉಂಡು ಎನ್ನ ಪೆರಿಯೂರು ತೆರಿಯಾರೈ என்ன பெரியோரு தெரியாரீரு மாமல்ல பெண்ணிதாயே கேணி கட்டதூரு மாமல்ல பெண்ணிதாயே கேணி கட்டதூரு பணுவினியில் நான் கதைக்கேணி பஞ்சித படவோகு ஊரு பொழுது பைதே ನಂಜಿದ ಬದುಕೇಡು ನ್ಯಾಯ ನೀತಿ ಉಂಡು ಪಂಜಿದ ಬಡವು ಕೂರು ಬುಡುದು ಬೈಸಿ ನಂಜಿದ ಬದುಕೇಡು ನ್ಯಾಯ ನೀತಿ ಉಂಡು. ಶರಣ್ರಿ ಅಪ್ಪ, ಶರಣ್ರಿ. ಶರಣು. ಶಿವನೇ ಶಂಭುಲಿಂಗ. ಚೊಂಬುಲಿಂಗ. ಚೊಂಬುಲಿಂಗ. ಚೊಂಬುಲಿಂಗ ಅಲ್ರಿ, ಶಂಭುಲಿಂಗ. ಶಂಭುಲಿಂಗ. ನಮ್ ಪರಿಚಯ ಆತೇನ್ರಿ? ಇಲ್ಲ. ಹಾ? ಇಲ್ಲ. ನಾ ಯಾರಂತ ಗೊತ್ತಾಗಿಲ್ವಾ? ಶರಣಪ್ಪ ಬಸಪ್ಪ ಉಳ್ಳಾಗಡ್ಡಿ. ಒಬ್ಬ ನಿಲ್ಲು ಮರೆ, ಬರೀತೇನೆ ನಾನು. ಯಾವ್ದು? ಅಷ್ಟುದ್ದ ಹೆಸರು ಹೇಳುದೆ. ನಮ್ಮ ಕಡೆ ಹಂಗೆ ರೀ. ನಮ್ ಕಡೆ ಹಂಗೆ. ಹೆಂಗಿ? ಎಲ್ರಿಗೂ ಹಂಗೆ. ಉಳ್ಳಾಗಡ್ಡಿ, ಮೆಣಸಪ್ಪ, ಹಿಂಗೆಲ್ಲ ಹೆಸರೈತ್ರಿ. ನಮ್ದು ಈ ಕಡೆ ಅಲ್ಲ. ಮತ್ತೆ? ಆ ಕಡೆ ಬಯಲ್ಸೀಮೆ. ಗಟ್ಟ. ಬಯಲ್ಸೀಮೆ. ಗಟ್ಟ. ಅದೇ ಬಯಲ್ಸೀಮೆ. ಅಲ್ಲಿ ಬೇಕಾದಷ್ಟು ಜಾಗ ಐತ್ರಿ. ಹೌದಾ? ಮತ್ತೆ ಇಲ್ಲಿ ಯಾಕೆ ಬರುದು? 16 ಗುಂಟೆ. ಗುಂಟೆ ಗುಂಟೆ. ಗುಂಟೆ ಅಂದ್ರೆ? 16 ಗುಂಟೆ ಹಾ ನಮಗೆ ಜಾಗ ಐತ್ರಿ. ಹೌದಾ? ಮತ್ತೆ ಇಲ್ಲಿಗೆ ಯಾಕೆ ಬರುದು ಮಾರಾಯ? ಅಲ್ಲಿ ಎಲ್ಲ ಬರ ಬಂತ್ರಿ. ಹೌದಾ? ಬರ. ನೀವಿದ್ದಲ್ಲಿ ಮತ್ತೆ ಬರ ಬರದಿರ್ತದ. ಹೌದೌದು. ಯಾರು? ಇಲ್ಲ ಇಲ್ಲ, ಏನಿಲ್ಲ. ಬರ ಬಂತ್ರಿ. ನಮ್ಮ ಎಲ್ಲ ಜಾಗ ಎಲ್ಲ ಕರಟಿ ಕಮರಿ, ಮಣ್ಣೆಲ್ಲ ಮತ್ತೆ ಆಗೋಯ್ತು. ನೋಡುವಾಗಲೇ ಗೊತ್ತಾಗ್ತದೆ. ಹೌದೌದು. ಕಮರಿ ಹೋಗಿದ್ವಿ. ಹೌದು. ಬದುಕ್ಬೇಕಲ್ಲ, ಎಂತ ಮಾಡುದು? ಎಂತ ಮಾಡುದು? ಎಲ್ಲ ನಮ್ಮ ಹೆಂಡ್ರ ಮಕ್ಳು ಎಲ್ಲ ಹಿಡ್ಕೊಂಡು ನಮ್ ಇಲ್ಲಿಗೆ ಬಂದ್ಬಿಡ್ತು. ಹೌದಾ? ಕುಡ್ಲಾ. ಕುಡ್ಲಾ. ಕುಡ್ಲಾ, ಕೊಡಿಯಾಲ. ಕೊಡಿಯಾಲ. ಹೌದು ಹೌದ್ರಿ. ಹೌದೌದು. ಇಲ್ಲಿ ಬಂದು ಇಳ್ದ್ರಿ. ನಿಮಗೆ ಇದೊಂದು ವಿದೇಶದಾಗ ಆಗಿದಲ್ಲ. ಹೌದು, ಏನ್ ತೊಂದ್ರೆ ಇಲ್ರಿ. ಬಾರಿ ಒಳ್ಳೆಯವರು, ದನಿಯವರೆಲ್ಲ ಇದ್ದಾರೆ. ಹೌದು. ಇಲ್ಲಿ ಇರೋರು ಎಲ್ಲ ದನಿಯವರು. ನಮ್ಮ ಕೊಡಿಯಾಲದಲ್ಲಿ ಹೌದೌದು. ಎಲ್ಲ ಯಾವ್ದೆಲ್ಲ ಕೆಲಸ ಮಾಡ್ತೀವಿ ಅಂತ ಕೇಳ್ಬೇಡ್ರಿ. ಎಲ್ಲ ಮಾಡ್ತೀಯಾ? ಎಲ್ಲ ನಾವೇ ಇವಾಗ. ಹಾ ಹಾ. ಮೊದ್ಲೆಲ್ಲ ನಾವು ಬರ್ಬೇಕಾದ್ರೆ ಇಲ್ಲಿ ಎಲ್ಲ ಮಂಗಳೂರಿನ ಜನರಿದ್ರು. ಹಾ. ಈಗಿಲ್ಲ. ಮತ್ತೆ ಓಡಿಸಿದೆ ಈಗ ಎಲ್ಲ ನಾವೇ. ಹೌದಾ? ಹಾ. ಓಹೋ. ಈಗ ಅಂಗಡಿ ಎಂತದ್ ಎಲ್ಲಿ ನೋಡಿ ಎಲ್ಲ ನಮ್ದೆ. ನಿಮ್ಮದೇ. ನಮ್ಮ ಕುಡ್ಲ ಹಾಕುದು ಅಷ್ಟೇ ಎಲ್ಲ. ಯಾರ ಕುಡ್ಲ? ನಮ್ಮ ಕುಡ್ಲ ಅಂತ. ಅಲ್ಲಿ ಒಳಗೆ ಬಂದು ನೋಡುವಾಗ್ಲೇ ಗೊತ್ತಾಗುದು ಅದು ನಮ್ದು ಅಂತ. ಅಲ್ವಾ? ಹೌದ್ರಿ. ಹಾ. ಹೂನ್ರಿ. ಹಾ. ನಾವು ಭಯಂಕರ ಇಲ್ಲಿ ನಾನ್ ಬರುವ ಹೊತ್ತಿಗೆ ಉಂಟಲ್ಲ, ಹಾ. ಭಯಂಕರ ರೀ. ಅಲ್ಲ, ಇಲ್ಲಿ ನಮ್ಮಂತವರಿಗೆಲ್ಲ ಬದುಕ್ಲಿಕ್ಕೆ ಭಾರಿ ಕಷ್ಟ ಇತ್ತು. ಇಲ್ಲಿ ಕಷ್ಟವಾ? ಹೌದೌದು. ಮತ್ತೆ ಯಾಕೆ ಬಂದದ್ದು ಇಷ್ಟು ದೂರ? ಅದು ಅಲ್ಲಿ ಕಷ್ಟ ಉಂಟಲ್ಲ, ಅದಕ್ಕೆ. ಅಲ್ಲಿಗಿಂತ ಇಲ್ಲಿ ಆಗ್ಬಹುದು. ಹಾ, ಹಾ. ಹೌದೌದು. ಹಾ. ನಾವು ಬರೋ ಹೊತ್ತಿಗೆ ನನಗೆ ಕೆಲ್ಸ ಏನ್ ಗೊತ್ತೇನ್ರಿ? ಏನ್ ಕೆಲ್ಸ? ನಾವು ಬೆಳಿಗ್ಗೆ ಹ್ಮ್. ನಮ್ಮಲ್ಲೊಂದು 50 ಜನ ಅದಾರೆ. ಹಾ, 50 ಜನ. 50 ಮಂದಿ. ಹ್ಮ್. ನಮ್ಮದೇ. ಹಾ, ನೀನ್ ಅವರನ್ನೆಲ್ಲ ನೋಡಿಕೊಳ್ಳುದು? ಹೌದೌದು, ನಮ್ದೇ ಕುಟುಂಬ. ಹಾ. ಅವರನ್ನೆಲ್ಲ ಅಲ್ಲಲ್ಲಿ ನಿಲ್ಸುದು. ಹಾ. ಎಲ್ಲಿ? ಎಲ್ಲಿ? ಒಂದು ಇಲ್ಲಿ ಕೊಡಿಯಾಲದಲ್ಲಿ ಇಬ್ರು, ಸರಿ. ಮತ್ತೆ ಕೊಟ್ಟಾರದಲ್ಲಿ ಇಬ್ರು, ಹ್ಮ್. ಕೂಲೂರಲ್ಲಿ ಇಬ್ರು, ಹಾ. ಹಾಗೆ ಅಲ್ಲಲ್ಲಿ ಅಲ್ಲಿ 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 ನಿಲ್ಸುದು. ಅದು ಯಾಕೆ ಹಂಗೆ? ಅದು ಯಾಕೆ ಅಂದ್ರೆ ಹ್ಮ್. ಒಂದು ಜೋಡಿಗೆ 1400 ಕಾಲಿಗೆ ಹಾಕುದು. ಸಂಬಳ. ಕಾಲಿಗೆ ಹಾಕುದು. ಹಾ? ಹಾ? ಒಂದು ಜೋಡಿ ಅಂತ ಹೇಳಿದ್ರೆ ಹಾ. ಗಂಡ ಹೆಂಡ್ರು ಹಾ ಹಾ ಇಬ್ರು ಹಾ. ಕೆಲ್ಸಕ್ಕೆ, ಹಾ. ಅವರಿಗೆ ಜೋಡಿಗೆ 1400. 1400. ಹಾ. ಹಾ. ಆಯ್ತಾ? ಹೌದು. ನನಗೆ ಆ ಜೋಡಿಯನ್ನು ಅವರಿಗೆ ತಾಗಿಸಿ ಕೊಡುವುದು ದನಿಯವರಿಗೆ. ಹಾ ಹಾ ಹಾ. ನಾನು ಸರಿ. ನನಗೆ ಅವ್ರ ಇಬ್ರು ಸಂಬಳದಲ್ಲಿ 200 200. ದಳ್ಳಾಳಿ. ಕೂತಲ್ಲಿಗೆ. ದಳ್ಳಾಳಿ. ಹೌದೌದೌದು, ದಲ್ಲಾಳಿ ಅಲ್ಲ, ಮತ್ತೆ? ಕೂತಲ್ಲಿಗೆ. ಹಾ ಹಾ. ಆಯ್ತಾ? ಅದಾದ ಎರಡು ಅದೇ ಅಲ್ಲ ಮಾರ್ರೆ. ಹೌದಾ? ಹೌದು. ಅದೇ. ಹಾ. ನೀನ್ ನನ್ಗೆ ನಿಮ್ಮ ಅಷ್ಟು ಅರ್ಥ ಆಗುದಿಲ್ಲ. ಹೌದಾ? ನಮ್ದು ಆ ಕಡೆ ಅಲ್ವಾ? ಹೌದೌದು. ಹಾವೇರಿ. ಹಾ. ಹಾವೇರಿ. ಹ್ಮ್. ಆಯ್ತಾ? ಹಾ. ಆಮೇಲೆ ಮತ್ತೆ ಅದು ಮಧ್ಯಾಹ್ನದವರೆಗೆ ಆಯ್ತು. ಸರಿ. ಮಧ್ಯಾಹ್ನ ಮೇಲೆ ಎಲೆ ತೆಗಿಲಿಕ್ಕೆ. ಹೌದಾ? ಹಾ. ಹಾ ಹಾ. ದೊಡ್ಡ ದೊಡ್ಡ ಇದೆಲ್ಲ ಉಂಟಲ್ಲ, ಎಂತದು? ಈ ಛತ್ರ. ದೇವಸ್ಥಾನ. ಛತ್ರ. ಹ್ಮ್. ದೇವಸ್ಥಾನ ಉಂಟಲ್ಲ. ಹೌದೌದು. ಮಂಗಲದೇವಿ ಹಾ. ಎಲ್ಲ ಕದ್ರಿ, ಹಾ. ಅಲ್ಲೆಲ್ಲ ಊಟ ಮಾಡಿ ಎಲೆ ತೆಗೆಯುವುದು ನಾವೇ. ನೀವೇ ತೆಗೆಯುವುದಾ? ಹಾ. ಆಹಾ. ಅಲ್ಲಿ ಸಾಧಾರಣ ಒಂದು ಮಧ್ಯಾಹ್ನ ಊಟದ ಹೊತ್ತಿಗೆ ಹೋದ್ರೆ ಹ್ಮ್. ಎಲೆ ಎಲ್ಲ ತೆಗ್ದ್ಬಿಟ್ಟು ಹ್ಮ್. ನಾವು ಅಲ್ಲಿ ಕವಳ ಕತ್ತರಿಸಿ ಅಲ್ಲಿಂದ ಹೊರಟು. ಹಾ. ಮತ್ತೆ ಸಾಯಂಕಾಲ ಪೇಟೆಯಲ್ಲಿ ಬರುವಾಗ ಹಾ. ದನಿಯವರೇ ನಮಸ್ಕಾರ, ಹಾ. ದನಿಯವರೇ ನಮಸ್ಕಾರ ಹಾ. ಅಂತ ನಮಸ್ಕಾರ ಹೊಡೆಯುವುದು. ಹಾ, ಅದ್ಯಾಕ? ಅದವರು ದನಿಯವರು ಅಂತ ಹೇಳಿದ್ರೆ ಒಂದು 90 ತೆಗೆದು ಕೊಡ್ತಾರೆ. ನಮ್ಗೊಂದು 4 90 ಆಗುವಾಗ ನಮ್ಮ ಇವತ್ತಿನ ಎಲ್ಲ ಹಾ, ಹಾ. ಖರ್ಚು ವೆಚ್ಚ ನಾವು ದುಡ್ದದ್ದಷ್ಟು ಹಾ. ನಮ್ಮ ಹಾವೇರಿಗೆ, ಹಾ ಹಾ. ನಮ್ಮ ಎಂಡ್ರು ಅಲ್ಲಿರುದು. ಕಾಲು ಇಷ್ಟು ಮಾಡಿದ್ರೆ ಆಯ್ತು. ಹೌದು, ದನಿಯವರೇ ನಮಸ್ತೆ ಅಂತ ಹೀಗೆ ಶರಣ್ರಿ ದನಿಯವರೇ. ಹೌದು. ಮತ್ತೆ ಎಲ್ಲ ಮಂಗಗಳೆಲ್ಲ ಮರ್ರೆ. ಏ, ನೀನು ಅಲ್ಲ, ಇಲ್ಲದಿದ್ರೆ ಹಾ. ಅವನನ್ನು ದನಿ ಅಂತ ನಾನು ಕರೆಯುವಾಗ ಅವನಿಗೆ ಅಷ್ಟು ತಲೆ ಸರಿ ಇಲ್ವಾ? ಹಾ ಹಾ. ಅವ ದನಿ ಆದ್ರೆ ಸರಿ, ಹ್ಮ್. ದನಿ ಅಲ್ಲ. ಹ್ಮ್. ಅವನಲ್ಲಿ ಹಣ ಇಲ್ಲದಿದ್ರು ಮತ್ತೊಬ್ಬನಲ್ಲಿ ಸಾಲ ಮಾಡಿ 50 ರೂಪಾಯಿ ತೆಗೆದು ಕೊಡುದು. ಆಹಾ ಹಾ. ದನಿ ಅಂತ ಕರೆಯುವವರು ಯಾರಿಲ್ಲ. ಅಷ್ಟು ದೊಡ್ಡ ಮನಸ್ಸು. ನಾವು ಅಷ್ಟು ದೊಡ್ಡ ದನಿ ಅಂತ ಕರೆದ ಕಾರಣ ಅವರು. ಆಗ ಹಾ, ಹಾಗೆ. ಹ್ಮ್. ಇವತ್ತು ಹ್ಮ್. ಒಂದು 90 ಹಾಕ್ಬೇಕು ಅಂತ ಉಂಟು. ಹಾ ಹಾ. ಯಾರಲ್ಲಿ ಕೇಳುದು? ಹ್ಮ್. ನೋಡುವ, ಹಾ. ಪೇಟೆ ಕಡೆ ಹೋಗ್ತೇನೆ. ಸರಿ. ನನಗೆ ನೀವು ಅದು ಆಡಿ ಯಾವುದು ಕೊಟ್ಟದ್ದು ಒಳ್ಳೇದಿಲ್ಲ ಅದು. ಇಲ್ವಾ? ನೀವು ಬೇರೆ ಕೊಡ್ಬೇಕಾ? ಯಾವ್ದು ಯಾವ್ದು? ಪ್ಯಾಟೆ ಹುಡುಗಿ ಅದುಂಟಲ್ಲ. ಹೇಳು, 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 ಹೇಳು. ನೀನೇ ಹೇಳ್ಬೇಕದು. ಅದು ಪ್ಯಾಟೆ ಹುಡುಗಿದೆಲ್ಲ ಹಾಡು ಉಂಟಲ್ಲ, ಹೌದು. ಅದು ಒಳ್ಳೇದಾಗ್ತದೆ. ಹಾ ಹಾ. ಬರ್ತೇನೆ. ಆಯ್ತು. ಶರಣ್ರಿ. ಸರಿ. ದಣಿಯವರೇ, ದಣಿಯವರೇ. ಹಾ? ನಮಸ್ತೆ. ನಮಸ್ಕಾರ ದಣಿಯವರೇ, ನಮಸ್ತೆ. ಹಾ? ದಣಿಯವರೇ ನಮಸ್ತೆ. ಏರಿಯ. ನಮಸ್ತೆ. ಎಸ್ ನಮಸ್ಕಾರ ಅಕ್ಕ. ನಮಸ್ಕಾರ. ಹಾ? ಪಿಂಚಣ ನಮಸ್ಕಾರ ಅಕ್ಕ, ಮರಲ. ನಮಸ್ಕಾರ. ಮತ್ತೆ ದನಿ ಯಾರು? ದನಿ ಯಾರು? ಇವರು ದಣಿಯವರು. ಮತ್ತೆ ನಾನೆಂತ? ಅಪ್ಪವರು. ಯಾರು ದನಿ? ಅಪ್ಪ ಅವ ನಿನ್ನ ಅಪ್ಪ? ಈತ್ ಮಲ್ಲ ಮಗಿಯಲ್ಲಿ ಬಂತು. ಏ, ಮಗಿ? ಬೊಕ ಅಪ್ಪ ಅವ್ರು ಬಂದ್ಪ. ಯಾರು? ಹಂಗಲ್ರಿ, ಹಾ? ನಮ್ ಕಡೆಯಲ್ಲೆಲ್ಲ ಹಂಗೆ. ಎಂಜಿನ? ನಮ್ಗಿಂತ ದೊಡ್ಡವರು ಹಿರಿಯವರೆಲ್ಲ ಬಂದ್ರೆ ಹಾ. ಯಜಮಾನ್ರು, ದನಿಯವರು, ಅಪ್ಪವರು, ಬುದ್ಧಿಯವರು ಹಂಗೆಲ್ಲ ಕರಿತೀವ್ರಿ. ಒಳ್ಪದೆ. ನಾವು ಹಾವೇರಿ. ಕಾವೇರಿ. ಹಾವೇರಿ. ಕಾವೇರಿ. ಹಾವೇರಿ, ಹಾವೇರಿ. Haveri. Haveri Kandodi Nangala. Kandodi Nangala. Kandodi Nangala. Kandodi ನಿಂಗೆಲ್ಲ. ಕಂದೋಡಿ ನಂಗಲ. ಕಂದೋಡಿ ನಿಂಗೆಲ್ಲ. ಅಲ್ಲಿ ಒಳಗೆ ಹೋಗ್ಬೇಕು. ಅಲ್ಲಿ ಎಲ್ಲ ಕಾವೇರಿ ಕಾವೇರಿ ಹರಿತಲ್ಲ, ಅಲ್ಲಿ ಕನ್ನಡಿ ಅಂಗ್ಲ. ಅಲ್ಪ ಈ ಅಲ್ಲಿ ಬಸಪ್ಪ ದೊಡ್ಡಪ್ಪ ಉಳ್ಳಾಗಡ್ಡಿ. ಈಯ ಉಳ್ಳಾಗಡ್ಡಿ ಉಂಡ ನೀರುಳ್ಳಿ ನಮ್ಮ ಹೆಸರು నేను తూనగానే ಗೊತ್ತಾಗ್ಲು ಉಳ್ಳಾಗಡ್ಡಿ ಕಾವೇರಿ ಉಮ್ಮ ಗೊತ್ತು ಎನ್ ಗೊತ್ತಿದ್ದ ಯಾರು ಇಂಚಿದ ಆಯ್ತಾ ಎಂಜಿನ ಅನ್ಪಿದೆ ಅದು ಉಳ್ಳಾಗಡ್ಡಿ ಗೊತ್ತಾ ನೀರುಳ್ಳಿ ಅವು ಮ್ಯಾನ್ ತೂನಗನೆ ಗೊತ್ತಾಗ್ನು ನೀರುಳ್ಳಿ ಉಳ್ಳೆ. ಒರಿಯಪ್ಪುನ ಎಂಡ್ರು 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 ಅವಳೆ ಅಂಚ ಮಾತ ಪನೊಡ್ಚ ಇಂಜಿನ ಮಣ್ಣೆ ಎಂಡ್ರುಗೆ ಸಾವು ಎಂಡ್ರು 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 ಬುಡೆದ್ದಿ ಬೊಡೆದಿಯಾ ಉಂಡಾ ಅವ್ರೆ ಮನೇಲಿ ಅವಳೆ ಓಲು ಎಲ್ಲವ್ವ ಓಲವು ಯಾರ್ದು ಬುಡೆದ್ದಿ ಕಾವೂರು ಕಾವೂರು ಅಲ್ಲ ಅವಳೆ ಬುಡೆದ್ದಿ ಅಲ್ಲ ಅವಳೆ ಇವನು ಇಲ್ಲ ಅವನೇ ಇಲ್ಲ ಅವನೇ ಅಲ್ಲಿ ಅವಳ ಜೊತೆ ಇನ್ನೊಬ್ಬ ಅವನೇ ಬಗ್ಗೆ ಇದ್ಯಾ ಅವನೇ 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 ಅವೇ ಬನ್ನಿ ಬುಕ್ಕ ಏನಿ ನಿನ್ನೆ ಚರಣಪ್ಪ ಚರಣಪ್ಪ ಅಪ್ಪ ಪುದರ್ ಮೂಲೆಂತ ಬೇಲೆ ಮಾಡುದು ಬೇಲೆ ಅಂತ ಬೇಲೆ ಅಲ್ಲ ಮರ್ಲ ಕೆಲಸ ಕೆಲಸ ಇಂಕ ಆಯ್ನತ್ ಬರ್ಪುನ ಕರ್ಮ ಎಂತ ಬೇಲೆ ಬೇಲೆ ಕೆಲಸ ಎಂತ ಇಲ್ಲಿ ಕೆಲಸ ಎಂತ ಮಾಡುದು ನೀನು? ನಾನು ಹೌದು ನಾನು ದಲ್ಲಾಳಿ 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 ದಾಲವಳ್ಳಿಗೆ ದಾಲವಳ್ಳಿ ದಲ್ಲಾಳಿ. ನಿಮ್ಮ ಮನೆಗೆ ಕೆಲ್ಸಕ್ಕೆ ಜನ ಬೇಕೇನ್ರಿ? ಜನ ಮಾಡಿ ಕೊಡೋದು ನಾನು. ಓ ಈಯ ವಹಿವಾಟ ಹ್ಞೂನ್ರಿ ಜನ ಮಾಡಿ ಕೊರ್ಪುಂಡು. ಹ್ಞೂ ಕೊಡುದ್ರಿ. ನನಗೆ 200 ಅದ್ರಲ್ಲಿ ಬರುತ್ತೆ. ಹೊರಗಡೆ ಇರ್ನುದು ಸಂಬಳ ಈಯ ಕೊರ್ರೆ ಅಪಗ ಅದ್ ದನಿಯವರು ಕೊಡ್ತಾರೆ. ಮೇ ಕುಲ್ದು ತಿನ್ಪುಣೆ ಮಲ್ಲ ಮಗ್ಗಿ ಸಂಬಳ ಉಲಾಯಬಾರ್ದು. ಆಮೇಲೆ ಮಧ್ಯಾಹ್ನ ಎಲೆ ತೆಗೆಯುವುದು ಮರತ ದೇವಸ್ಥಾನದಲ್ಲಿ. ದೇವಸ್ಥಾನ ಇರುವಲ್ ಪಪ್ಪುಂದಿಯ ಉಂಡು ಬಿಟ್ಟು ಎಂಜಲು ಉಣ್ಣ ಬೊಕ್ಕ ಮತ್ತೆ ಸಾಯಂಕಾಲ ಪೇಟೆಯಲ್ಲಿ ತಿರ್ಗೋದು. ದಣಿಯವರು ಯಾರಾದ್ರೂ ನಮ್ಮ ಇಲ್ಲಿ ನಮ್ಮ ಕುಡ್ಲ ಉಂಟಲ್ಲ, ಕುಡ್ಲ ದೊಡ್ಡದು, ಕುಡ್ಲದಲ್ಲಿ ಒಳ್ಳೊಳ್ಳೆ ಮನಸ್ಸಿನ ದಣಿಯವರಿದ್ದಾರೆ. ದಣಿಯವರು ಯಾರಾದ್ರೂ ಒಂದು ಸ್ವಲ್ಪ ಏನಾದ್ರೂ ಕೊಡ್ತಾರೆ. ಕುಡ್ಲದ ದಣಿ ಒಳ್ಳೆಯವರೇ. ನಮ್ಮ ಕುಡ್ಲದ ರುಚಿ ಬರ್ತದೆ. ತುಳು ಬರ್ತದ? ತುಳು ಬರ್ತದ? ತುಳು ಬರ್ಪುಣ ಅಲಿಕ್ ಇಲ್ಲ, ಮಾತಾಡಕ್ ಬರಲ್ರಿ. ಈ ಏತೋರ್ ಸಣ್ಣ ಮುಲ್ಪ ಹತ್ತು ವರ್ಷದಲ್ಲಿ ತುಳು ಕಲೀಲಿಕ್ಕೆ ಸಂಕಟವ ನಿನಗೆ ಮರ್ಲ. ನಮ್ಮ ಗುಡ್ಲ ನಾವ್ ಯಾಕ್ರಿ ತುಳು ಕಲಿಬೇಕು? ನಾವ್ ಯಾಕ್ರಿ ಕಲಿಬೇಕು? ಯಾಕ್ರಿ ಯಾಕ್ರಿ ಕಲಿಬೇಕು? ಎಲ್ರು ನಮ್ಮಲ್ಲಿ ಬಂದು ಇದೇ ಭಾಷೆಯಾಗಿ ಮಾತಾಡ್ಬೇಕಾದ್ರೆ ನಾವ್ ಯಾಕ್ರಿ ತುಳು ಕಲಿಬೇಕು? ಸರಿ ಇಂದ ಸರಿ ಈಸಾಯಮ್ಮೆ ನಾವು ಪಣ್ಣ ಪಾತೆರ ಮಾತ್ರ ಸರಿ. ನಮ್ಮ ನಮ್ಮ ಈ ಎಡ್ಡೆ ಪುಂಡತ ಎಡ್ಡೆ ಪುಣ್ ಈ ಮುಕ್ಕಳು ಮಾತ ದೆತ್ತು ಪಾಡ್ನಾಕಲು ನಮ್ಮ ದೌರ್ಬಲ್ಯ ದೌರ್ಬಲ್ಯ ನೆನ್ಪಿರಿ ದಾದ ಗೊತ್ತುನ. ನಮ್ಮ ಈ ಕರಾವಳಿ ದಾತ ಎಡ್ಡೆ ಊರು ಬೇತೆಣ್ಣ ಮಾರ ಕರುಣೆ ಬುದ್ಧಿವಂತಿಗೆ ಒಂಜಿ ಹೃದಯವಂತಿಗೆ ಹೃದಯವಂತ ಇಂಚಿತ್ತನ ಮಾತ ಇತ್ತನ ಒಂಜಿ ಯಾವ ಮರ್ಲ 100 ದಿವಸ ಹೋಗಿದೆ. ಇಂಚಾತ 100 ದಿನ ಅಲ್ಪನೆ ಅಕಲ ಕಾರದ ಇಟ್ಟಿತ್ತ. ಈಗ ನೀನು ಹೋಗ್ತೀನಿ ಅಂಚಿತ್ತನ ಒಂಜಿ ಜಾಗ ಒಂದು ಕೆಂಡವು ನಮ್ಮ ಕರಾವಳಿ ಮಾತ್ರ ಮುಲ್ಪ ಒರಿ ಬರಾಡು ಮಾರೆ ಒಂಜಿ ಇಂಚ ಬುಡ್ಪುನ ಕ್ಲಾದಿಪ್ಪು ಇಂಚ ಬುಡ್ಪುನ ಕ್ಲಾದಿಪ್ಪು ಬತ್ತದೊಂಜಿ ವಿಲಾಸ ಅಂದು ಒಲ್ಪ ಅಂದು ಕೇನುಂಡ ಆಯಗ್ ಗೊತ್ತು ಪಣ್ಣಗ ಅಂದಾಜಾಯ್ದಿನ ಆಯನ ಲೆತ್ತೊಂದು ಪೋದು ಆ ಜಾಗದಾಡೆ ಮುಟ್ಟ ಬುಡ್ದು ಅಣ್ಣ ಇರ್ಡ ಕಾಸು ನಿಮ್ಗೇನೆ ದೆತ್ತದ ಅಯ್ಯೋ ಆಯಗ ಕೊರ್ದು ಬರ್ಪಿ ಅಂಚಿತ್ತನ ಎಡ್ಡೆ ಜಾಗ ಒಲ್ಪೊಂಡು ಮುಲ್ಪನೆ ತಪ್ಪುನು ನಮ್ಮ ಈ ಊರು ಬುಡ್ದು ಬೇತೆ ದಿಕ್ಕಿಗೆ ಪೋಲ ಅಲ್ಪ ಪೋಂಡು ನಂಡ ಆಯ ಕೇನ್ನ ವಿಲಾಸ ಮಾರ್ಗದ ಅಪೆದ ಮೇಟಿತ್ತು ನಾಲು ಸುತ್ತು ಬರ್ಪದು ಕುಡ ಅಲ್ಪ ಕೊಣತ್ತದು ಎನ್ಪ ಕೊರ್ಲೆ ಸೊನ್ಪ ಕೊರ್ಲೆ ನೂದು ಕೊರ್ಲೆ ಅಂತ ತೊಂಬ ಅವೇನೇ ಅಲ್ಲ ಬಲ್ಪುಣಿ ನೂಲು ಬೆನ್ಪಿನಿ ಮುತ್ತ ನೀರು ಬರ್ಪಿನಿ ಮುತ್ತ ವನಸ ಮಲ್ಪುಣು ಮೇ ಸುಳ್ಳು ತುಳು ಬಾತೆರ ಸಣ್ಣ ಮ್ಯಾಗ ಅತ್ತಿ ಐನೇ ಅನ್ ಬನ್ನಿ ಇಂದ ಕೇನಿ ಅಣ್ಣ ನಮ್ಮ ಎಂತ ಉಂಡ್ರಿ ಉಂಡ್ರಿ ನಮ್ಮ ತಂಜಿ ಕೇರಳ ಪೋಪ ಕೇರಳ ಗೊಂಜಿ ನಡುವುಕು ಪೋದು ಇಂಚಿತ್ತಿನ ಜಾಗ ಓಳು ಒಂದು ನಮ್ಮ ಭಾಷೆ ಇರ್ಕೊಂಡು ಅಕ್ಕಲು ಬತ್ತುಲ್ನ ನಮ್ಮ ಭಾಷೆ ಬಾತಿರು ಅಕ್ಕಲ್ನ ಭಾಷೆ ನಮ್ಮ ಬಾತಿರು ಮೂಲ ಅಂಚತ್ತು ಮುಕ್ಕುಳು ಇಡೇ ಏರೇ ಬರಾಡು ವಾದೇಶದೇನೆ ಬರಾಡು ಆಯನ ಭಾಷೆ ನಮ್ಮ ಬಾತಿರು ಬಂಚಾದ ಮುಕ್ಕಲೆ ಕಲ್ಪೇರ ಸಂಕಟ ಯಾಕ್ರಿ ಕಲಿಬೇಕು? ಮಾತಾಡ್ತಿ ನಿನ್ನ ಪುನಾಲ ಬಾ ಅಂದ್ ಗೊತ್ತು ಇಕಡ ಮೆಲ್ಲ ಬಾತಿರು ಅಲ್ಲಿ ನಿನ್ನ ಬುಡೇತಿ ಬೈತಾರ ರೂಪಾಯಿ ಮಲ್ತದ ಮೆಲ್ಲ ಬಾತಿರು ಇಲ್ಲಿ ದೊಡ್ಡ ಜನ ಇಲ್ಲಿ ಉಂಟು. ನಾವೆಲ್ಲ ಜನ ಸರಿ ಇಲ್ಲ ಕಿಸೆಯಲ್ಲಿ ಬಿಸತ್ತಿ ಇಟ್ಟುಕೊಂಡೇ ತಿರುಗುವವರು ಗೊತ್ತಾಯ್ತಲ್ಲ? ಗೊತ್ತಿಲ್ಲ ನೀನ್ ಮೆಲ್ಲ ಬಾತಿರು ಇಲ್ಲ ದನಿಯವ್ರೆ ನಮ್ಮ ನಾನು ನಮ್ಮ ಕುಡ್ಲ ಅಂತ ಹೇಳಿದ್ರೆ ನಗುವವರಿಗೆ ಮಾತ್ರ ನಗ್ಲಿಕ್ಕೆ ಇಲ್ಲಿ ಪೆದಮ್ಮು ಮಾಡಿದ್ರೆ ಹೀಗೆ ನಾಲಿಯಲ್ಲಿ ಹಿಡಿದು ಗೋಡೆಗೆ ಉಂದಿಡ್ತಾರೆ ಮೆಲ್ಲ ನೋಡಿ ಮಾತಾಡು ನಾವು ನಾವೆಲ್ಲ ಬೇರೇನ್ರಿ ಅಲ್ಲಂಗಟ್ಟಿ ಒಂದೇ ತಾಯಿಯ ಮಕ್ಕಳು ಅಂದ ಯಾರು ಏ, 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 ಏರಿಯ ಏಜ ಒತ್ತವನು ಒಳ್ಳೆ ತಾಯಿ ಏ, ನಿನ್ನ ಅಪ್ಪನ ಜೋಕ್ಲೆ ಮಾರ್ರೆ. ಇದು ಬೇ ಮಂಡ್ಯ ಸಮಾಜ ಗೌಡ ಒಂದೇ ತಾಯಿ ಮಕ್ಕಳು ಬಗೆಯೇ ಮಾರ್ಲೇ ಇರ್ಲಕ್ಕ ಮೂಲ ಬರ್ತದೆ ಈ ಬೋರ್ಡ್ ಆಳ ಏನ ಈ ಗಾಡಿ ಬಿಡಿ ಅವರ್ತು ಮಾರೆ ಮಗ ಒಂದೇ ತಾಯಿ ಮಕ್ಕಳು. ಪೆದಂ ಬಾತಿರು ಮಗ ಒಂಜಿ ಅಪ್ಪನ ಜೋಕುಲ್ಲಕ್ಕ ನಮ್ಮ ಅಂತ ಪಂಡಿನಿ ಏರೇನು ನಮ್ಮನ್ ಬನ್ನಿ ಆಯ್ ಬರ್ಚಿ ಮಗಿ ಒಂದು ಪಣ್ಣು ಮಾರೆ ಇನ್ನು ಜಡ್ಡೆ ಜನ ತಿಕ್ಕಂಡಿ ಬಿಯಾನ ಪತ್ತದ ಮೇಲೆ ಕಿಸೆಟ್ಟಿತ್ತೇನೆ ಪೊರ್ಲು ಒಂಜಿ ಇನಿತ್ತೊಂಜಿ ದಿನ ಪೊರ್ಲು ಮುಗಿಪ್ಪುಗ ಅಣ್ಣ ಮತ್ತೆ ಎಲ್ಲಿ ಆಯ್ತು ಎಲ್ಲಿ ನಿಮ್ಗೆ? ಆಯ್ತು? ಹಾವೇರಿ ಹಾವೇರಿ ಹೌದು, ಎಂತ ಕೆಲಸ ಮಾಡುದು ನೀವು ಯಾರು ನೀವು ದಲ್ಲಾಳಿ ದಲ್ಲಾಳಿ. ಈಗ ಹೊರಟದ್ದು ಹೊರಟದ್ದು ಅದೇ ದನಿಯವರು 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 ದೂರ ಇದು ಈಗ ಒಂದು ಎಣ್ಣೆ ಪಾಡುವ ಅಭ್ಯಾಸ ಉಂಟಾ ಎಣ್ಣೆ ಪಾಡುವ ಅಭ್ಯಾಸ ಉಂಟಾ ಎಣ್ಣೆ ಬಾಡ್ಬಾಣ ಅಂತ ಎಣ್ಣೆ ಎಣ್ಣೆ ಹಾಕ್ತೀಯಾ? ಎಣ್ಣೆ ತಲೆಗೆ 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 ಅಲ್ಲ, ಹೊಟ್ಟೆಗೆ ಬಂಜಿಗೆ ಮಂಜಿಗೆ ಅದ್ಯಾಕ್ರಿ ಇದಕ್ಕೆ ಅದ್ಯಾಕ್ರಿ ಹೊಟ್ಟೆಗೆ ಯಾಕ್ರಿ ಎಣ್ಣೆ ಹಾಕ್ಬೇಕು ಓ ಕುಡಿತ್ಯಾ ಕುಡಿತ್ಯಾ? ನಿಂಗ್ತ್ಯಾ ನಿಂಗ್ತ್ಯಾ ಗಂಗಾಸಾರ ನಿಂಗ್ತ್ಯಾ ಉಂಟಾ ನಮ್ಮ ನಮ್ಮ ಸಾದಿ ಬರೋದಿಲ್ಲ ಇದು ನಮ್ಮದು ದುಂಬುಳ್ಳಿ ನಮ್ಮ ಸಾದಿ ಬಿರಾವರ್ತನ ಎಲ್ರಿ ಉಂಟು ಅಂತ ಹೇಳಿದಲ್ಲ ಕುಡಿತ್ಯಾ ಅಭ್ಯಾಸ ಉಂಟಾ ಎಲ್ಲುಂಟು ಅರೆ ಅಸಲು ಆ, ಹ. ಉಂಟು ಹೋಗುದಾ ಹೋಗೋಣ ಉಂಟಾ ನಿನಗೆ ಯಾ, ನಿಮ್ಮಂತ ಧನ್ಯವರು ಇರುವಾಗ ಹೋಗದೇನ್ರಿ ಹೋಗೋಣ ನಾವು ತಯಾರಿ ತಯಾರ ಹೋಗುವ ಹಾ ಹೋಗುವ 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 ಇವ್ರು ಬರ್ತಾರೇನ್ರಿ ಹೋಗುವಂದ ಅಣ್ಣ ಬಂಜಿ ತುಲ ಮಾರೆ ಪರ್ರೆ ಕುಳ್ಳ ಸಮ ಬರ್ರಿ ನಮ್ಮದು ಹೆಚ್ಚ ಒಂದು ಮಲ್ಲಜ್ಜಿ ದುಡ್ಡು ಜಾಗ್ರತೆ, ಕೊಡ್ಲಿ. ಆಯ್ತು. ಉಂಟಲ್ಲ ಎಲ್ಲ ಉಂಟಲ್ಲ ಇದು? ಉಂಟಲ್ಲ ಎಲ್ಲ ಉಂಟಾ ಇದು ಎಲ್ಲ ಉಂಟು ಎಲ್ಲ ಉಂಟು ಉಂಟು ಉಂಡುಗೆ ಎಲ್ಲ ಉಂಟು ಉಂಟಲ್ಲ ಎಲ್ಲ ಉಂಟು ಎಲ್ಲ ಉಂಟು ಅದು ಲೆತ್ತೊಂದು ನಾವು ಹೋಗ್ತೇವೆ ಲೆತ್ತೊಂದು ನಾವು ಹೋಗ್ತೇವೆ ಅಲ್ಲಿಗೆ ಇದೇ ನಿನ್ನ ಕನ್ನಡ ನುಂಡತ ಹೊರ ನೇತ್ರಾತ್ರಿ ಮುರ್ಕದ ಬತ್ತಂಬಾರು ಆಗ ಲೆತ್ತೊಂದು ನಾವು ನಿನ್ನ ಆಡ್ದೆ ತೂತ ಪಾತರ್ಜಿ ತುಳುವೆ ಬಾತೀರಿ ಏನ್ ಬಾತೀರಿ ಲೆತ್ತೊಂದು ಪನಿ ಆಯ್ತು ನಿನ್ನನ್ನು ಕರ್ಕೊಂಡು ಹೋಗ್ತೇವೆ ನಾವಲ್ಲಿ ಎಲ್ಲಿಗ್ರಿ ಮಂಡ್ಯ ಸಮಾಜ ಕಳ್ಳು ಕುಡಿಯಕ್ಕೆ ಅಲ್ಲ ಇದು ಕಲ್ಲು ಕುಡಿತಾರೆ ಯಾರಾದ್ರೂ ಕಲ್ಲು ತಿನ್ನುದು ಮರ್ಲ ಏ ಉಲ್ಲಂಗಟ್ಟಿ ಉಳ್ಳಾಗಡ್ಡಿ ಅಂತೆ, ಉಳ್ಳಾಗಡ್ಡಿ. ಆಯ್, ಉಳ್ಳಾಗಡ್ಡಿ ಉಳ್ಳ ಮಸಾಲಕ್ಕಲ್ಲ ಇದಕ್ಕೆ ಅಲ್ಲಿಗೆ ಇಲ್ಲಿ ಗಡಂಗಿಗೆ. ಕೈತಲ ಅಲ್ಲಿ ಉಂಟು ಅಲ್ಲ ಅಲ್ಪ ಅಲ್ಪ ಉಂಟಲ್ಲ ಎಂತದು ಗಡಂಗ ಕೆಪ್ಪ ಈಗಿರೋದು ನಿಮಗೆ ಗಡಂಗಲ್ರಿ ಸಾರಾಯಿ ತಾರ ಎಲ್ಲ ಇದು ತಾರಾಯಿ ನೀರ್ಲ ಪರ್ಪೆರ ಮಾರ್ಲ ಮಂಡ್ಯ ಸಮಾಜ ಸಾರಾಯಿ ಹಾ ಸಾರಾಯಿ ಸಾರಾಯಿ ಎಲ್ಲ ಇಲ್ಲಿ ಸಿಗುದಿಲ್ಲ ಇಲ್ಲಿ ಕಲಿ ಕಲಿ ಶಾಂತಿ ಸೇಂದಿ ಅಂತ ಬರ್ಬಣ ಬರ್ತೀಯಾ? ಮಾಡ್ತೀಯ, ಬರ್ತೀಯಾ? ಮತ್ತೆ ಒಟ್ಟಿಗೆ ಬಿಡ್ತೇವೆ ಮನೆಗೆ. ಬಲ ಬಲ ಕಲಿಬರ್ಕ ಸೇರಿದು ಒಟ್ಟುಡುಯ ಬಲ ಬಲ ಕಲಿಬರ್ಕ ಸೇರಿದು ಒಟ್ಟುಡುಯ ಬಲ ಸೇರಿದು ಒಟ್ಟುಡುಯ ಬಲ ಬಲ ಕಲಿಬರ್ಕ ಸೇರಿದು ಒಟ್ಟುಡುಯ ಕಳಿಮಾರು ತಿಮ್ಮೇನೆ ಬರುವೆನೆ ಜಾಮೊಡು ಪಿಳಿ ಪಿಳಿ ಕಳ್ಳನ ಮರತೋದು ಕಳಿಮಾರು ತಿಮ್ಮೇನೆ ಬರುವೆನೆ ಜಾಮುಡು ಪಿಳಿ ಪಿಳಿ ಕಳ್ಳನ ಮಲೆತೋದು ಬಿಲೆ ಬೋಡು ಬದುಕಿಡಿ ತಲೆದೊಂತೆ ಪನವುಲು ಬಿಲೆ ಬೋಡು ಬದುಕಿಡಿ ತಲೆದೊಂತೆ ಪನವುಲು ಬುಲೆ ಒಡು ಭಾಗ್ಯದ ಸಿರಿನದ ಕಳಿಮಾರು ತಿಮ್ಮೆನೆ ಬರುವೆನೆ ಜಾಮೊಡು ಪಿಳಿ ಪಿಳಿ ಕಳ್ಳನ ಮರೆತೋದು ಪಿಳಿ ಪಿಳಿ ಕಳ್ಳನ ಮರೆತೋದು ತಿಮ್ಮೆ ಕಳಿಮಾರು ತಿಮ್ಮೆ ನರಮಾನ್ಯಗ್ ಮರ್ಯಾದೆ ತಿಕ್ಕೊಡ್ದಂಡ ಒಂಜೋ ಕೈಟ್ ಕಾಸು ಬೋಡು ಅಂದು ಇಜಿನ ಮೈಟ್ ಮಾಸ ಬೋಡು ಅವಿತ್ತಿನ ಮಾತ್ರ ಮರ್ಯಾದೆ ಅಂದಂದು ಆ ತುಲೆ ಕೈಟ್ ಕಾಸು ಇತ್ತಿನ ಮಾತ್ರ ನಮ್ಮನ್ನ ಅಣ್ಣೆ ಎಂದು ಅನ್ಪೇರು ಆ ಕೆಲವರು ಅಮ್ಮೆ ಅಂದಿಲ್ಲ ಅನ್ಪೇರು ಇಜ್ಜೋ ಮೈಟ್ ಅಂತ ಮಾಸ ಬೋಡು ಒಂಚೂರು ಪೋಡ್ತದಲ್ಲ ಮರ್ಯಾದೆ ಕೊರ್ಪೇರು ಅಂದಪ್ಪ ಅಂಚಂದ ಕಾಸು ಮಲ್ಪುನಲ್ಪ ನಮ್ಮ ಎಂಚ ದಾನೆ ದಾದ ಅಂದ್ ಬುಕ್ಕುನೆನ ಬಗ್ಗೆ ಯೋಚನೆ ಅಲ್ಪೆರಲ್ಲಿ ನಮ್ಮ ಬದುಕುನೆನ ಮಾತ್ರ ತೂ ಆತಿ ಅವಳ ನಮ್ಮ ಕಲಿಮಾರ್ನ ತಿಮ್ಮಣ್ಣೆ వంట ಬಾರಿ ವಲ್ಲ ಜನ. ಹಾ. ಆ. ತಿಮ್ಮಿ. ತಿಮ್ಮೆ ಇತ್ತ ತಿಮ್ಮಣ್ಣೆ. ಆ? ತಿಮ್ಮಣ್ಣೆ ಆತನಿ. ಅಣ್ಣೆ ಆತನ. ಇತ್ತ ಕಾಸು ಮಲ್ತ ನಮ್ಮ. ಓಹೋ. ಅವಂಡ ಈ ಹಲ್ಲಿಡು ಮಾತ ಹಾ. ಮೂರ್ತೆ ಮಲ್ಪೇರು. ಅಂದು. ಐನು ಕೊಣತ್ತದ ಏನಡ ಕೊರ್ಪೇರು. ಹಾ. ಯಾ ನಾಕ್ಲೆ ಗೊಂಚೂರು ತಲ ಮಂಗೆ ಈದೆತ್ತು ಮಾರುನತ್ತು. ಮಾರ್ಲು ಅತ್ತೋಡು. ಹಾ? ಪುಳ್ಯ ಕಂಡೆಲ್ಲ ಹಾಕದು ತಾರೆಗ ತಾರಿಗ ಬರ್ತದೆ ಓಡೆಗ್. ಅಂದ. ಪಾಪ ಅಕ್ಲು ಬೆಂದ್ಪೆರಡ್ಡೆ. ಹಾ. ಬೆಂದದು ಅಕ್ಲು ಕಲಿಗೊಂಡು ತೋರ್ಪೆರ. ಅಂದಂದು. ಅಕ್ಲೇನೊಂಜಿ ಅಣ್ಣ ಬಾರಿ ಎಡ್ಡೆ ಜನ ನಿಕ್ಲು ನಿಕ್ಲ ಬಾರಿ ಎಡ್ಡೆ ಖುಷಿ ಆಪುಂಡು ನಿಕ್ಲ ಕಲಿ ಒಂಜಿ ಇಡಿಗೆ ಕೊನಲೆ ಮಾತೆರಡು ದೆಚ್ಚ ನಿಕ್ಲೆ ಹಂಗ್ ಕೊರ್ಪೆ ಅನ್ಪುಂಡು ಅಂತೆ ಕೊರ್ಪುಂಡು. ಅಕ್ಲು ಪೋಪೆರ ಒಯ್ಬೇಕು ಅಂತೆ ನಮ್ಮ ದೆಕ್ಕ ನೀರು ಗುಟ್ಟುನು. ಹಾ ಹಾ. ನೀರು ಗುಟ್ಟುದು ಕಲಿ ಕೊರ್ಪುಂಡು. ಐಟ್ಲ ಕೊರ್ಪುನಿರ್ಲ ಕ್ರಮ ಉಂಟು. ಎಂಚ? ಸುರುಕು ಅಂತ ಎಡ್ಡೆ ಕಲಿ ಕೊರ್ಪುಂಡು. ಒಂಚೂರು ಅದೋಟ ಅಮಾಲ ಒಂದು ಬಣ್ಣಗ. ಆಮೇಟ್ ಬುಕ್ಕೊಂಜೇಟ್ ಒಂಚೂರು ಎಚ್ಚ ನೀರು ಕೂಟುದು. ಒಂತೆ ತೆಲಿ ಕೂಟುದು. ಐಕೊಂತೆ ಮಾತ ಅಮಾಲ್ದ ಮಾತ್ರ ಮಾತ ಪಾಡ್ದು ಕಲಡ್ಡ ದಿಪ್ಪುಂಡು. ಒಂಜಿ ಜೀವನ ಒಂಜಿ ಏತ್ ಬಂಗ ಬರ್ಪ ಮಾರೆ. ಬಾರಿ ಬಂಗೆ ಅಗ್ಲೊಂಚೂರು ಅಮಲ ಆಯ್ಬೇಕು ಐನು ಕೊರ್ಪುಂಡು ಬುಕ್ಕ. ಅಂದಪ್ಪ. ಸುರು ಕೆಡ್ಡೆ ಕಲಿ ಕೊರ್ಪುಂಡು ಬುಕ್ಕ ಐನು ಕೊರ್ಪುಂಡು. ಹಾ ಹಾ. ಬೊಕ್ಕ ಪರ್ಪುಣಗಳತ್ತೆ ಮಂಗೆರೆಗ್ ಪರೊಂದು ಪೊಯ್ಲಿಕ್ಕೆ ನಿಮ್ಗೆ ಅಂದಾಜಾಪುಜಿ. ಗೊತ್ತಾಡಕ್ಲ ನಿಕ್ ಕೊರು ಇದು. ಗೊತ್ತಾನ್ಲೆಕ್ಕ ನಮ್ಮ ತೂಪತ್ತ. ಅಂಚನ. ನಮ್ಮ ಈ ತೋರ್ಸ ದೆನ್ ಮೆಲ್ಲ ಮಂಗೆ ವಲ್ತು ಜನ. ಅಂದಪ್ಪ. ಅಂಚ ತೊಂದರೆ ಇದ್ದಿತ್ತ. ಬೊಕ ನಂಕದನೆ ನಂಕದಲ್ಲ ಏರ್ದಲ್ಲ ಸಾಲಂಡ ಮೂಲಂಡ. ಆತಿ. ನಮ್ಮದಲ್ಲ ಕುಟುಂಬದಾಗ್ಲು ಬರ್ಪುಂಡು. ಅಗ್ಲ ಆರೋಗ್ಯದ ಬಗ್ಗೆ ನಮ್ಮ ದಯ ಯೋಚನೆ ಹೇಳ್ಕೊಡು. ಅವು ಆತಿ. ಪಾರ್ಪುಣ ಯೋಚನೆ ಹೇಳ್ಕೊಡು ಕೊರ್ಪುಣ ದಯ ಆಲೋಚನೆ ಅವು ಹೇಳ್ಕೊಡು. ಆತಿ. ಅಂಡ್ ಜನ ಬರ್ಪುಡು ಮಾರೇರೆ ದಲ ಪುರ್ಸೋತಿಜ್ಜಂದ ಇತ್ತೇನೆ. ಹಾ ಹಾ. ಇನ್ನಿತ್ತ ದಾಲತ್ ಮಲ್ಲ ಅಂದಾಜಿ ಬೇರೆ ಇಜ್ಜಿ. ಬೊಕ ಪೇಂಟೆಡ್ ನಂಕದಲ್ಲ ದಿನಕ್ಕೊರಿಯತ್ತ ಬರ್ಪಿ ದಿನಲ್ಲ ಬರ್ಪೇನೆ. ಬನ್ನಗ ನೀತಿ ಗಲಾಟೆ ಅಂಡ ಇಂಚ. ದಿಬ್ಬಣ ಹೋಗುದಾ? ಮಂಡೆ ಸಮಯ. ಅಲ್ಲಿ ಎಲ್ಲ ಕಲಿ ಒಂದು ಕಲಿ ಕುಡಿಲಿಕ್ಕೆ ಹೋಗುದು ಮಾರ್ರೆ ನಾವು ಎಲ್ಲ ನಾಲ್ಕು ಜನ ಗೊತ್ತಾದ್ರೆ ಮರ್ಯಾದೆ ಇಲ್ಲ. ನಿನಗೆ ಇಲ್ಲಿ ಮರ್ಯಾದಿಜ್ಜಿ, ನಮಗೆ ಮರ್ಯಾದಿಲ್ವಾ ಎಂತ ಮಂಡೆ ಇಲ್ಲದ? ಅವರ ಜನ ಸ್ವಲ್ಪ ಸರಿ ಇಲ್ಲ ಅಲ್ಲ? ಸರಿ ಇಲ್ಲ, ಮತ್ತೆ ನೀನೆಂತ ಒಂದು ಅಂಬೇರ್ ಪಿನಕ್ಕೆ? ಎಂಕುಡೆ ಏರ್ ತೂಪೇರ್ ಮರ್ಯಾದೆ ಬೆಸ್ಟ್ ಬರ್ರಿ ನಾಯ ಕೂಡ ಹೇ ಹೇ ಈ ನೆಕ್ಕ ಇದ್ದೀನಿ ಉಂತಾರೆ. ಹಾಯ್ ಹಾಯ್. ನಿನ್ನ ವಿಜಯ ಶೋಭಾಯಾತ್ರೆ ಬಿದ್ದಾಡ್ತೀನಿ ವಿಜಯಾತ್ರೆ ನೀನು. ನೀವು ಆದ್ರೆ ಒಂದು ದಣಿಯವರು ಎಂತ ಸರಿ. ಯಾರು ಮಾರೆ ದನಿ ಯಾರಿಲ್ಲ ಮಾರೆ. ನೀವು ಸರಿ ಹೇಳ್ತೀರಿ, ಅವ್ರು ಏನ್ರಿ ಬೈದ್ ಬಿಡ್ತೇ ಬೈದಲ್ಲ ಅವ ಒಂದು ಒಂದು ಮುಕ್ಕಳು ಕುಡಿಲಿ ಮತ್ತೆ ನೋಡು ನೋ ಹೊಡ್ದೆ ಮಾತಾಡ್ದವ. ಬೈಬೇಡ ಓ ಮಾರ್ರೆ. ಓ ಬೈಬೇಡ ನಿಂಗೆ. ಮಾತಾಡೋ ಜಾಗ್ರತೆ ಮಾಡು ಮಾರೆ, ಅವ ಸರಿ ಇಲ್ಲ, ಮುರ್ಗ ಸರಿ ಇಲ್ಲ ಅವ. ಹುಚ್ಚಾರಾಗೆ ಪಾತೇರಿದ್ರೆ ಜಬ್ಬು ಇರ್ತೇನೆ. ಹೆಚ್ಚಿನ ಕನ್ನಡ. ಪಾಪ ಅಲ್ವೇನ್ರಿ, ಎಲ್ಲಿಂದಲೂ ಹೊಟ್ಟೆ ಪಾಡಿಗೆ ನೋಡ್ರಿ, ಹೊಟ್ಟೆ ಪಾಡಿಗೆ ರೀ. ನೋ ಪೊಡ್ಚು ಮಾರೆ, ಅವೆಲ್ಲ ಪುಡಾಣ ನನ್ನ ಮುಲ್ಪ ದಾಲಪ್ಪ ಅದು. ಆಯ್ ಬಂಜಿಗೆ ಹಾಕೊಂಡಣ ಎಂಕ್ ಪಜ್ಜಿ ಕೋಟೆಗೆ ತಿಂದು ಬರ್ತಲೆ. ಪೊಲಿಮನೆ ಡಾಕ್ಟರ್ ಪಾಪ ಏನ ಬಂಜಿಗೆ ಕಣ್ಣು ಬಣ್ಣ ಜನ. ಮಲ್ಲೆ. ಎಂತದ ಬಂಜಿ ಇಷ್ಟು ದೊಡ್ಡದು? ಅದು ಗೊತ್ತೇ ಇಲ್ರಿ, ಈ ಕೈಯನ್ನು ಬಾಯಿಗೆ ಹೆಂಗ್ ಹೋಗ್ತದೆ ಅಂತ ಗೊತ್ತೇ ಆಗೋದಿಲ್ಲ. ಹಂಗೆ ಎತ್ತುದಿಲ್ಲ. ಅದು ಅದು ಗಾಲಿ ಜಿಂಜಿದ್ದ, ಅದು ಗಾಲಿ ಜಿಂಜಿದ್ದು, ಗಾಲಿ ಜಿಂಜಿದ್ದು. ಗಾಲಿ ಜಿಂಜಿಲಿಕ್ಕೆ ಅಂತ ಪುಗ್ಗೆ ಅದು, ಗಾಲಿ ಜಿಂಜಿದ್ದು ಆಯ್ ಇಡೇಟಿ. ದಾತ ನಿಗಲ್ ದಾತ ಗಡಗಡ ನಿಗಲೇ ಮಾತಾಡೋಣ. ಅತ್ತೆ ಎಂಕ್ಲ ಒಂದು ಅಣ್ಣ ನಮಸ್ಕಾರ. ಅಣ್ಣವರು. ಈರೆಗ್ ಬೇರೆ ಅವಡತ್ತೆ ಐಗೊಂದು ಹೊಸ ಗಿರಾಕಿ ನೀವು ಡ್ಯಾನವೇ ನಿಗಲ್ ರಡ್ ಜನ ಬರ್ಪುಣ ಅಂತ ಉಂಟು. ಒಂಜಿ ತಿಂಗಳು ತುಂಬತ್ರ. ಶರಣ್ರಿ. ಏರೇನು ಚರಂಡಿ. ಏರೇನು ಕೆರ್ದ್ವ ಇದೆ ಶರಣ್ರಿ ಮಣ್ಣೊಂದಿಲ್ಲ. ಆಯ್ ಮುಳು. ಶರಣ್ರಿ. ಶರಣ್ರಿ. ಯಾನೆಲ್ಲ ಗಡಂಗದಲ್ಪ ಅಂತ ಚರಂಡಿ ಮಲ್ಲೆ ಕಾಂಡಿದ್ದೆ. ತೆರಂಡಿ ತೆರಂಡಿ ನಮ್ಮ ತೊರಕ್ಕೆ ನಂದತ ಮಲ್ಲಿಯಲ್ಲುಟ ಅಂತ. ನಿನಗೆ ಇದು ಇದು ಬೇಕಲ್ಲ, ಇದು ಬೇಕಲ್ಲ, ಸುಮ್ಮನೆ ಸುಮ್ಮನೆ ಇರ್ಬೇಕು ಆಯ್ತಾ? ಹಾಕೊಂಡು ಬಂದಿದ್ದೆ ಅಲ್ಲ, ಮತ್ತೆ ಎಂತ ನೀನು ವಿಚಾರ ಮಾಡು. ತಿಮ್ಮಣ್ಣ ಕೆಂಚಲ್ಲ. ಮೊಣಪ್ಪ. ಹ? ಒಳ್ಳೆ. ಕಡ್ಲಾತದ ಮೆತ್ತಡುದ್ರ ಬಲ್ಲಿ ಬಲ್ಲಿ ಬೊಡ್ಚಿನ ತೆದ್ದೆತ್ತು ಸುಧಾರ್ಪುಗ ಇನ್ನೊಂದು ಪಕ್ಕ ಮಲ್ತುಡು. ಇದು ಹೇಗೆ ಗೊತ್ತಿಲ್ಲ. ಆಯ್ ಮೋಣಪ್ಪ ಇನ್ನೊಂದು ಬೇಲಿದೆ ಇಲ್ಲಿ. ಬಲ್ಗೆ ತೊಂದ್ರೆ. ಮೋನಾಕ. ಬಲ್ಗೆ ತೊಂದ್ರೆ. ಏತಾಯ್ತ? ಮೋನಪ್ಪೆ ಬಲ್ಗೆ ತೊಂದ್ರೆ. ಮೋನಾಕ ಮೋನಾಕಗೆ. ಮೋಣಕತ್ತ ಮೋಣಪ್ಪೆ ಮೋಣಪ್ಪ. ಮೋನಪ್ಪ. ಮೋಣಪ್ಪೆಲ್ಲ ಕುಸಾಲಪ್ಪೆಲ್ಲ ಎರಡು ಜನ ಇರ್ತಾರೆ ಕುಸಾಲಪ್ಪ ಇಜ್ಜಿ. ಏ ಪಲ ಕುಸಾಲಿ. ನಂಚ ಇನ್ನೇನ್ಕೊಂಜಿ ಬತ್ತಿನ ಒಂದು ಕುಲ್ಲಲೆ ಕುಲ್ಲಲೆ. ಬರೇ ಖಾಲಿ ಕುಲ್ ಕುಲ್ ಕುಲ್. ಅಲ್ಲಿ ಕುಲ್ಲ, ಅಲ್ಲಿ ಕುಲ್ಲ, ಅಲ್ಲಿ ಕುಲ್ಲ. ಮಾರ್ರೆ, ఆయన ಬರ್ಪುಜಿ ಸಾವ. ಕುಳಿತುಕೋ. ಅಲ್ಲಿ ಕುಳಿತುಕೋ. ಅಲ್ಲಿ ಕುಳ್ಳ ಆಯನ ಬಸಿಟ್ಟು ಕುಳ್ಳ ಬಂಡ ಕುದ್ಯದೆ ಕೂರ್ ಮಾರಾಯ. ಆಯ್ ಈ ಊರು ಬತ್ತಿ ಸಮಯ ಅದ ಅಲ್ಲಿ ಕುಲ್ಲು ಕುಲ್ಲು ಆಯ್ತಾ ಆ ತುಳುವರ್ ಪೂಜೆ ಮಂಗಗ್ ಆಯ್ ಬತ್ತಿರ್ಜಿ ಆಯ್ ಬತ್ತಿರ್ಜಿ ಹೆಚ್ಚು ಸಾವ್ದ ಕುಲ್ಲು ಆಯ್ತು ಬಜಿ ಪಾಪನಂದ ಸಾಲೆ ಜೋಕುಲು ಕುಲ್ಲು ಲೆಕ್ಕ ಕುಲ್ಲು ತಿಂತುಲ ಮಗ್ಗಿವ ನೇರ ಕುಲ್ಲು ಲೆಕ್ಕ ಅಂಚ ಆ? ಒಂಜಿ ಮುಗ್ಧ ಲೆಕ್ಕ. ಮುದ್ದೇನೆ ಇದ್ದಿಲ್ಲ. ಮುಗ್ಧ ಲೆಕ್ಕ ಅಥವಾ ಒಂಜಿ ಮುದ್ದೆದ ಲೆಕ್ಕ ಏನ ಆ ಮುಸುಂಟಲ್ಲ ಹಾಗೆ ಮಲ್ಪೊಚ್ಚಿ ಮುಸು ನಿನ್ನ ಕನ್ನಡ ಮಾತ್ರ ಅಂದು ಮಾರ್ರೆ. ಎಂಕ ಆಯನ ಭಾಷೆ ಆಯ್ತು. ఆయన భాష దాయే పాతేరు మారే ಮಗನ ಅಪ್ಪೆ ಸಾಯ್ತಿಲ್ಲ ಇಂಬ್ಯಾನೋರ. తప్పేది అయితే చాలు ಎಂಗ ತುಂಡ ನಿನ್ನ ಮನೆ ದುಡ್ಡು ಮಾತ್ರ ಇಲ್ಲ. ఆన్ మరి ఏం నిక్కి నిండే సాలైతుంది నీదే మారే ಅವನ ಆಕಾರನ ಅವನ ಜೀವದ ಆಕಾರನ ಅವ ಅವ ಉಂಟಲ್ಲ ಅವ ಪೆದಮ್ಮ ಅವನ ನೋಡ್ಬೇಕು ಮತ್ತೆ ಅಲ್ಲರಿ, ಅಷ್ಟೊಂದು ಸಣಕಲ್ ಶರೀರ ಇಟ್ಕೊಂಡು ಏನ್ ಏನ್ ಮಾತಾಡ್ತಾ ಮಾತಾಡ್ತಾವ ಎಂತ ಮಾಡಿದ್ದೇನೆ ಗೊತ್ತುಂಟಾ? ಏನ್? ಅವನ ಅಮ್ಮೆರನ್ನೇ ಕೊಂದು ಕೊಡಪ್ಪಣದಲ್ಲಿ ತುಂಡು ಮಾಡಿ ದಿಂಜ ಏರಿಯಾ ಏರ್ಲ ಕತೆ ಅನ್ಪಿನಿ ಆ ಉಲ್ಲಂಗಟ್ಟಿ ಅಮ್ಮೆರನ್ನು ಕೊಡಪಡದಲ್ಲಿ ಇಂಜಿಸಿದ್ದು. ಸೋತ್ಕಲ್ ಉಂಟಲ್ಲ, ಅಲ್ಲಿ ಸದಾಶಿವ ಮಹಾಗಣಪತಿ ದೇವಸ್ಥಾನ ಅದರ ಹಿಂದೆ ಕಡಲಿಗೆ ಬಿಸಾಡ್ತಿದ್ವು. ಸುರತ್ ಕಲ್ಲು. ನಮ್ಮ ಅಣ್ಣ ಅದಾನೆ. ಅಣ್ಣ ಅಲ್ಲೇ ಇರೋದು. ಹೋಲು ಸುರತ್ ಕಲ್ಲು ಗೊತ್ತಾ? ಗೊತ್ತಂದ್ ನೋಡಿ ಗೊತ್ತ ಸುರತ್ ಕಲ್ಲು ಅದು ಸುರತ್ಕಲ್ ಗೊತ್ತ ನಿಂಡೆ. ಮಾರೆ ಬರ್ತದೆ. ಸುರತ್ ಕಲ್ಲು ಗೊತ್ತುಂಟಾ? ಅಲ್ಲಿ ಮಾರ್ಗದ ಬದಿಯಲ್ಲಿ ಬಜ್ಜಿ ಅಂಗಡಿ ಅತ್ತಲ್ಲ. ಬಜ್ಜಿ ಅಂಗಡಿ ಅಪ್ಪ ಅಂದಿರುದು ನಂಗೆ ಬಜ್ಜಿ ಅಂಗಡಿ ನಿನ್ನ ಹತ್ತು ಮಾರ ಬಜ್ಜಿ ಅಂಗಡಿ ಉಂಟಲ್ಲ, ಬಜ್ಜಿ ನೀರ್ಲಿ ಬಜೆ ಅದು ಗೋಲಿ ಬಜೆ ಗೋಲಿ ಬಜ್ಜಿ ಬಜೆ. ಅಂಗಡಿ ಉಂಟಲ್ಲ, ಬಜ್ಜಿ, ಬಜ್ಜಿ. ಅಲ್ಲಿ ಅಲ್ಲಿ ನಮ್ಮ ಅಣ್ಣ ಅದಾನ. ಆ ಗಾಡಿ ಬಜ್ಜಿ ಬಜ್ಜಿ ಮಲ್ಪುತ್ತಾನೆ. ಹೌದು. ತಟ್ಟೆ ತೊಳಿತಾನ. ತಟ್ಟೆ ತೆಕ್ಕುನೆ ಯಾನ ಆಯನ ಗಾಡಿ. ಪರಿಚಯ ತೇನ್ರಿ? ಪರಿಚಯ ತೇನೆ? ಅವನ ಹೆಸರು ಅವನ ಹೆಸರು ಹೇಗೆ? ಹಾ ಅವನ ಹೆಸರು ಹೇಗೆ? ದೊಡ್ಡಪ್ಪ ಸಣ್ಣಪ್ಪ ಉಳ್ಳಾಗಡ್ಡಿ. ಏನ್ಸಿ ಸಾವ್ದೆ ಮಗನ ಮಗ. ಶರಣಪ್ಪ ಬಸಪ್ಪ ಉಳ್ಳಾಗಡ್ಡಿ, ದೊಡ್ಡಪ್ಪ ಸಣ್ಣಪ್ಪ ಉಳ್ಳಾಗಡ್ಡಿ. ಉಳ್ಳಾಗಡ್ಡಿ. ಆಯ್ತು, ಇನ್ನೊಮ್ಮೆ ನೋಡು ಹೋದ್ರೆ. ನಿಂಗೆ ತಮ್ಮ ಇದ್ದಾನ? ತಮ್ಮ ಇದ್ದಾನ? ಇದಾನೆ. ಅವನ ಹೆಸರು ಹೇಗೆ? ದೊಡ್ಡಪ್ಪ ಬಸಪ್ಪ ಉಳ್ಳಾಗಡ್ಡಿ. ಅಕಲ ಕುಟುಂಬನೇ ನೀರಲ್ಲಿ ಕೊಂಡಿಟ್ಟು. ನಿಕ್ಕ ದಾದ ಮಾರೆ ಅಗಲ ಪಡಿತರ ಚೀಟಿ ಬೋಡ ಅರಿದು ತೋಪಣಿ. ನಮ್ಮದು ಹುಷಾರಿಲ್ಲ. ಕುಟುಂಬದ ನಂಗೆ ಕಲ್ಪ ಇರಲ್ಲ. ಪಕ್ಕ. ಕುಡಿತ್ಯಾ ಕುಡಿತ್ಯಾ? ಓಂಬ್ಯ. ಕುಡಿತ್ಯಾ? ಅಭ್ಯಾಸ ಅಂತ ಇಲ್ರಿ, ಅಪರೂಪಕ್ಕೆ. ಈ ರಂಬ್ಯನ ಕೊಣತು ಕಾವೇರಿ ಸುದೆಟ್ಟೋರ ಮುರುಕದ ಪತ ಆಯ್ ಅರ್ಧಂಬರ್ಧ ಕನ್ನಡ ಬರ್ತಾರ, ಆಯ್ ಅರ್ಧಂಬರ್ಧ ಹಿಂದಿನ ಬರ್ತಾರ. ನಿಂಗ್ಲೆ ಗಡಂಗ್. ನನ್ನ 2 ವರ್ಷ ಪಾಡು ಆಯ್ 4 ಗಡಂಗ್ ಪಾಡು ಗೊತ್ತು. ಅದೇ ಅಂಜನೆ ಬಿಟ್ರೆ ಇಲ್ಲಿ ಒಕ್ಕಡೆ ಇಲ್ಲಿ ಕೊರ್ಲಿ. ಕಲಿಬಾರ್ದು. ಎಡ್ಡೆ ಕಲಿ ಮಾತ್ರ ಬಾರ್ಲಾಯಕದ ಕಲಿ. ಬೇತೆ ತಿಪ್ಪಿದ್ದೇರಿ. ತಿಪ್ಪಿಂಜೆ. ಅದು ಎಂಕ್ಲೆಗ ಉಂಬ್ಯಾಗ ಬೇತೆ ಕೊರ್ಲಿ. ಕೂಲಿ ದಕ್ಕಿದೆ ನಿಜ. ಓನತಿಲ್ಲ ಕೂಲಿ ಇಡ್ತಿಲ್ಲ ಕೆರೆ. ಇಲ್ಲಿ ನೋಡ. ಬಜ್ಜೆ. ಪರ್ಬುದಿಯಾ ಪರ್ಬುದಿ ನೋಡಿ. ಕುಡಿತ್ಯಾ? ಕೈಯೇರಿಯ ಇದೆಂತ ರಟ್ಟಿಸಿದ್ದು ಗೊತ್ತಾಯ್ತಾ? ಯಾರಿಗೆ? ಅಪ್ಪನಿಗೆ. ಯಾರ? ನಿನ್ನ ನನ್ನ ಸಮಾಜ ನನ್ನ ಅಪ್ಪನಿಗೆ. ಅವನ ಅಪ್ಪನಿಗೆ ರಟ್ಟಿಸಿ. ಅಜ್ಜಿಗೆ ಈಗ ದೊಡ್ಡವನಿಗೆ. ನಿನ್ನ ಅಪ್ಪನಿಗೆ. ನೀನು ಕೂಡ ರಟ್ಟಿಸಬೇಕು. ಉಲ್ಲಂಗಟ್ಟಿಗೆ ಬಸಪ್ಪ ಗಟ್ಟಿಗೆ ಗೋಮಗಟ್ಟಿಗೆ ಅವನಿದಾಲ ನಕ್ಕುನ ಕೊಡ್ಲಿ. ನಕ್ಕೆರ ಕೊಡ್ಲಿ, ನಕ್ಕೆರ. ಸ್ವಲ್ಪ ಪುಲಿ ಉಂಟಾ? ಸ್ವಲ್ಪ ಪುಲಿ ಉಂಟು. ಪಿಲಿ ಉಂಟು. ಪಿಲಿ. ಪಿಲಿ ಅದ್ಯಾ? ಹುಲಿ. ಹುಳಿ ಹುಳಿ. ಪಿಲಿ ಹಾಕ್ಲಿಕ್ಕೆ ಅಂತ ಮಾರನೇ ಮೇಸಕ್ಕೆ ಬಂದವ. ಹೊಟ್ಟೆನೆ. ಹೊಟ್ಟೆ. ಹಿರೇ ಕೊಂಚ ಇದ್ರ ಅವಳ ಹೆಜ್ಜಾಂಡು ಕೋಡೆದ ತನ್ನ ದೀತನ ಪುಣ್ಯೋಡು. ಪುಣ್ಯೋಡು ಒರಿನೇ ಕಾಡು ಇಲ್ಲ ಸುರಿಗೆ ತಿನ್ನರ ಕೂಡ ತಿನ್ಲಿಕ್ಕಿಲ್ಲ. ಬರ್ಲಿ ಐಕೋ. ನೀನೆಲ್ಲ ತಿಂದ್ರೆ ಐಕೋಡೆ ಬಾರ್ನೆ. ಎಕ್ಕಡ ತಿಂಚಿ ಅವು ಕಾಲು. ಬಾಯಿಲ ನೀರಾನೆ. ಅನುಭವ ಇಜ್ಜಿ ತಿಂದು. ಕೈತಾಲ್ ಕುಳ್ನ ಪೇರ್ಮಾರಿ ಬಾಯಿ ಬಿಡ್ಲಕ ಕೂಡ ಇನ್ನು ನಿಂಗಿದ ಐಕೆ ಬಾಡಿ ನಿಂಗೆ ಸಹಜ ನೀ ಆಯ್ನ ತಿನ್ನಕ. ಸುರಿಗೆ ಏನು ನೀ ಅಗೇಲ್ ಬರತ್ತಿತ್ತು ನಾ ಸುರುಕು ತಿನ್ನ ಸೈಪಾನೆ. ನಂಗೆ ಹಾಗೆ ಅನುಭವ ಸುರು ಪರ್ಪಲಿಕ್ಕೆ ಮತ್ತೆ ತಿನ್ಲಿಕ್ಕೆ ಆಯ್ತಾ? ಮತ್ತೆ ಖಾಲಿ ಆದ್ರೆ ಯಾರು ಕೊಡುದು? ಇಲ್ಲ ಲೆಕ್ಕದ್ದು. ದೇವರೇ ಕನ್ನಡ ಕೊಂಚ ಪಿಂಡ ಕೊಡು ಪುಣ್ಯ ಮಾರಾಯಿ. ಎಡೆ ಜಬ್ಬರೆ ಬಾರೆ ಕಲಿತ. ಬ್ಯಾಗ್ ಲೈಟ್ ಕೊರ್ಪಿನ ಮಲ್ಲೆ ಬರಂಡು ಸಯ ಸೈಪಾನ. ನಾನು ಕೂಲಿ ತುನಗ ನಂಗೆ ಗೊತ್ತಿರೋದು ಮಾರೆ. ತಿಪ್ಪಿಯೋಡೆ. ಅಕ್ಕ ರಟ್ಟಿಸಾ. ಎಂಚಿನ ರಚಿಸ್. ಅವು ರಟ್ಟ ಕಲ್ಪೋಡಿ. ನೀನು ತೇಪು. ಏ ಎಂತದ ನೀನು ಎಂತದ? ఏ తోట ఉంది బంగదాకి నీరు మా ನೀನು ಎಂತ? రట్టాలని ఉంది తోట తోట చేతులుగా చెప్పు. ಎಂತ ಆಗ್ತದೆ? దాయితే మూకుడు దాయితే ಆಯ್ ದಿನೊಲ್ಲ ನಿಂಗು ಮಾರ ಕೂಡ ಇತ್ತೆ. ಅವ ಅಕ್ಕನ ಪೂರ ನಾಟಕ. ಆಯ್ ಗಂದು ಅತ್ತ ಪರ್ಪಲಿ. ಹಾ. ఆయన బాయిడుతుందా రట్టును మారే నువ్వు. ಎಂತ ಆಗ್ತಾ ಉಂಟು? ಎಂತ ಆಗ್ತಾ ఎంత ಆಗ್ತದ? ಕುಟುಂಬದ್ದು ಗಲಾಟೆ ಆಗ್ತಾ ಉಂಟು. ಬರ್ತಾವಡು ಗಲಾಟೆ ಎಲ್ಲ. ಏರು ಮತ್ತೆ ಬಂದಿದ್ದಾರೆ ಒಳಗೆ? ಹುಪ್ಪಟಿ ಹುಪ್ಪಟ್ಟಿ ಎಲ್ಲ ಬಂದಿದ್ದಾರಾ? ಇನ್ನೊಮ್ಮೆ ಬರ್ತಾರೆ, ಬರ್ಲಿ. ಉಂಟು ನಿಂತಲೇ ತಾವು ಆಯನ ಗೌಡನ ಬರ್ಲ. ಈಗ ಈಗ ರಟ್ಟಿಸ್ಲಿಕ್ಕಿಲ್ಲ. ಯಾಕೆ ರಟ್ಟಿಸ್ಲಿಕ್ಕಿಲ್ಲ? ಆಗ ಅಪ್ಪನಿಗೆಲ್ಲ ಆಗ ರಟ್ಟಿಸಿ ಆಗಿದೆ. ಆಗ ರಟ್ಟಿಸಿ ಆಗಿದೆ ನೋಡು. ಸರಿ ಇಲ್ಲಿ ಅಲ್ಪ ಗುಪ್ಪು ನೀ ಸಾರಿ ತುಲ. ಅಪ್ಪನಿಗೆ ಒಮ್ಮೆ ರಟ್ಟಿಸುದು. ಒಂದು ಪುಲಿ. ಪಾರು ಮಾರೆ. ಅಯ್ಯೋ ಎಲ್ಲ ಬ್ರಹ್ಮಾಂಡ ಸಾವಿರ ಪೋಡ ಮುಲ್ಪ. ಅವು ಉನ್ನೆ ಪೆರೆ ಬೆಟ್ಟ ಕಲಿದ್ದು. ಕೊಡ್ರಿ ಈಗ ಕುಡಿ ಮಾರೆ, ನೀನೊಮ್ಮೆ ಕುಡಿ. ಚಕ್ಕುಲಿಲ್ಲ ಎಣ್ಣೆ ಮುರಿ. ஞான கலிப்பருது அமலாகி நில தூயினி, யானு கலிப்பருது அமலாகி நில தூயினி, என்ன வெறியேனே பத்தத்த பிலே கொர்லையா, அமலாண்டு யா இனி சோதையா தரிகேது தரிதியா, அமலாண்டுயா இனி சோத்தையா தரிகேது திரதாந்தியா, தரிகேது திரதியா. ಯಾರು ತಿಳಿಯರು ನಿನ್ನ ಭುಜ ಬಲದ. ಈ ಕೈ ಕರ್ನಾಟಕದ ಹೌದಾ? ಗೆಬ್ಬಿಗಿಡ್ತೇನೆ ಈಗ ನಿಂಗೆ. ಮರ್ಯಾದೆ ಯಾಕೆ? ಮರ್ಯಾದೆ ಕುಲ್ಲು ಕುಲ್ಲು ಮರ್ಯಾದೆ ಉಳ್ಳೆ ಬಂದ ಅಲ್ಪ ಕುಲ್ಲು. ಯಾನಿದ್ಯಾ ಯಾನುಲ್ಲತ ಯಾನ್ ಬಾತಾಡ ಈ ಕುಲ್ಲು. ನಿನ್ನ ಮೋನೆ ತುದು. ಆ ಕುಲ್ಲು. ಇದರಲ್ಲಿರುವ 5 ಬೆರಳುಗಳು 5 ಕೋಟಿ ಕನ್ನಡಿಗರ ಶಕ್ತಿ. ಓ ಮರಲ ನೀನು ಇಲ್ಲೇ ಇದ್ದು. ಕೈಯಲ್ಲಿರುವ ಚಕ್ಕುಲಿ ಇಲ್ಲಿ ನಿಲ್ಲು. ಹಾ ನಿಂಗಿ ಬೇಟಿಯ ಮಾತಾಡೋಣ ಅಮ್ಮಲ್ಲಿ ನೆನಪಾಪುಂಡು. ಏ ಪುಣ್ಯ ಸಭೆಯು ನಡೆಸಿದ ಅಯ್ಯೋ ನಿನ್ನನ್ನು ವಿಜಯಗಳ ವರ್ಮ. ನಿನ್ನನ್ನು ಪೊತ್ತಿಸ್ತೇನೆ, ಅವನನ್ನು ಪೊತ್ತಿಸ್ತೇನೆ. ಅವನ ಇಂಥ ಜೀವಂತ ಪೊತ್ತಿಸ್ತೇನೆ. ನಾನಾರು ನಿನ್ನ ನಾನಾರು? ನಿನ್ನ ಮೋನೆ ಮನ್ಬೇಕು. ಇವತ್ತು ಯಾನುಲ್ಲ ಯಾನುಲ್ಲ ಇವತ್ತು ಸಮ ದೀಪ. ದಿತಿ ಗರ್ಭ ಸಂಜಾತ ನಾನಾರು, ದಿತಿ ಗರ್ಭ ಸಂಜಾತ ಕಂಚಪ ಬ್ರಹ್ಮದ ಮಗ, ನನ್ನ ಆದಿದೇಶನೆನಿಸಿಕೊಂಡ ಕನಕಾಕ್ಷ. ಮಂಡ್ಯ ಸಮಾಜ ಬಾಬು ನಮಗೆ ಹತ್ಮರ ಕನಕು ಇಸುಬು ಬಾಬು ಏರವು ಇಸುಬು ಬಾಬು. ನಿನ್ನನ್ನು ಜೀವಂಪ ಕೊಯಂಪುತ್ತೇನೆ. ಏಡ ಮಾರೆ ಉಂತು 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 ಯಾನುಲ್ಲೇತ ಯಾನ್ ಬಾತಾರೆ ಉಂತು. ಅವು ಯಾ ಏಡೇರ ಗುರ್ನಿ. ಗಡಂಗದ ಅಣ್ಣ ಗಡಂಗದ. ನಾವಾಡುವ ನುಡಿ ಕನ್ನಡ ನುಡಿ, ನಾವಿರುವ ಗುಡಿ. ಈ ಸರಿ ಮಲ್ಪೋಡ ಮಲ್ಪು ಎಲ್ಲ ತಿಪ್ಪಿಡ್ ಹಾಕದ ಕೆರಿಯನ್ನು ಕಾಪೋದಾರೆ. ಏ ಬುಳಿ ಧನ್ಯವಾದ. ಈಗ ನಮ್ಮದು ಕೂಡಿದ ಆಯ್ತು. ಹಾ. ಇಲ್ಲಿ ಕಿರಿಕಿರಿ ಮಾಡ್ಲಿಕ್ಕಿಲ್ಲ. ಕಿರಿಕಿರಿ ನಮ್ಮದಾಗ್ತಾ ಬಂತು, ಮುಕ್ಕಾಲು ಕಳೀತು. ಹೌದಾ? ಇನ್ನು ಇವರೇ ನಾವು ನೀನು ಇವರಿಗೆ ಹಣ ಕೊಡ್ಲಿಕ್ಕೆ ಯಾರು? ನೀನು ಇದನ್ನು ಕೊಟ್ಟು ನಾನು ಆಮೇಲೆ ಹೋಗುವ. ನಾನು ಹಣ ಹೆಂಗ್ರಿ ಹೆಂಗ್ರಿ ಹ್ಯಾಂಗ್ರಿ ಹೆಂಗ್ರಿ ಹ್ಯಾಂಗ್ರಿಗೆ ಏ ಅವು ಕನ್ಯಾಣದಲ್ಪ ಅಂಗ್ರಿ ಅಂಗ್ರಿ ಎತ್ತೆ ಹ್ಯಾಂಗ್ರಿ. ನನ್ನ ನನ್ನ ಕರ್ಕೊಂಡ್ ಬಂದ್ರು ನೀವ, ರೊಕ್ಕ ನೀವು ಕೊಡ್ಬೇಕ್ರಿ, ರೊಕ್ಕ ನೀವು ಕೊಡ್ಬೇಕು, ನಾನ್ ಹೆಂಗ್ ಕೊಡ್ಲಿ? ಸೀದಾರ ಇಂಬಿ ಪರ್ತಿನ ಮೀತಿಗೆ ನೆರೊಂದುಲ್ಲೆ ಸೀದಾರ. ಏನಾಗ ಈ ಏನಲ್ಲೇ ತೊಂಬತ್ತ ಪರಿಯರೆ ಈ ಕೊರಡು ಕಾಸು ಬಂದ್ಪೆ ದಾನೆ ಅನ್ಪನೆ. ಉಂಟು ಚಕ್ಕುಲಿ ನಸೆ ಆಡು ಐಕ ಅಂಕ ನಾನು ಕೊಡ್ಬಿಡಿ. ಅದು ಕೊಡ್ಬೇಕು ಸಾಯ್. ಏನ್ ಹೇಳ್ತೀರಿ ದಣಿಯವ್ರೆ? ಓ ಚಲಂಗಟ್ಟಿ ಏ ಏ ಲಗ್ ಲಗ್ ಚಲಂಗಟ್ಟಿ ಚಲಂಗಟ್ಟಿ ಏ ಚಲಂಗಟ್ಟಿ. ಓ ಅವು ಕಾರ್ಯ ಕೈ ಆಪೆಡತ. ಓ ಕೈ ಎದುರು ಗೊತ್ತಿಲ್ಲ. ಚಲಂಗಟ್ಟಿ ಕೈ ಲಗ್. ಯಾನ ಕಲಿ ಪರ್ದು ಅಮಲಾಯಿ ನೆಲ ತೂಗೆಯ ಎನ್ನ ಬೆರಿಯೇನೆ ಬತ್ತತ್ತ ಬಿಲೆ ಕೊರ್ಲಯ ಅಮಲಾಂಡುಯ ಇನಿ ಸೋತೆಯ ತರೆ ತಿರ್கு ತರಲಾண்டிಯ ಅಮಲಾಂಡುಯ ಇನಿ ಸೋತೆಯ ಪತ್ಯ ಪತ್ಯ ಪತ್ಯ. ಇದರಲ್ಲಿ ಒಂದು ಇಟ್ಟರೆ ಉಂಟಲ್ಲ ನಿನಗೆ ಹುಚ್ಚಾರಾಗಿ. ಕುಂಟೆಲ್ಲ ಕೆಳಗೆ ಕೆಳಗೆ ಹೋಗ್ತದೆ, ಮತ್ತೆ ನನಗೆ ಅಲ್ಲಿ ಬೈತಾರೆ ಅವನನ್ನು. ಮತ್ತೆ ಮತ್ತೆ ಯಾಕ್ರಿ ಕುಡಿಸ್ಬಿಡ್ರಿ? ಕಾಸು ಕೊರ್ಲೆ ಓಯ್ ನಿಗ್ಲು ಬುಕ್ಕ ಮರ್ಲು ಆತಿರ್ಲೆ. ಇಂಬೆ ಕಾಸು ಇಂಬೆ ಕೊರ್ಪಿ. ಎದ್ಲೆ? ಇಂಬೆ. ಏ ಕಾಸು ಕೊಡ. ಯಾರು? ಹಣ ಕೊಡು. ನನ್ನಲ್ಲಿಲ್ರಿ, ನನ್ನಲ್ಲಿಲ್ರಿ. ಇಲ್ಲ ಎಂ ಕೆ ಇರ್ಲ ಕಾಸು ಕೊರ್ಲೆ ಬೊಕ್ಕಡೆ ಜನ ಬಂಚಿ ನಿಗ್ಲು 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 ನಿನಗೆ ಬರುವಾಗ ನೀನು ಪುನಃ ಆಗಿದ್ಯಾ? ಪುನಃ ಆಗಿದ್ಯಾ? ದುಡ್ಡು ಕೊಡು ಒಳ್ಳೆ ಉಲ್ಲಂಗಟ್ಟಿ ಉಳ್ಳಾಗಡ್ಡಿ ಉಳ್ಳಾಗಡ್ಡಿ ಹಣ ಕೊಡು. ನಾನ್ ಬರುವಾಗ ಹೇಳ್ರಿ ಇಲ್ಲೇನ್ರಿ, ನನ್ನಲ್ಲಿ ರೊಕ್ಕ ಇಲ್ರಿ, ರೊಕ್ಕ ಇಲ್ರಿ ಅಂತ ಹೇಳೋಣ. ನಿನಗೆ ನನ್ನಲ್ಲಿ ಹೇಳ್ಬೋದಿತ್ತಲ್ಲ, ಇಲ್ಲಿ ಕುಡಿಯುವುದಕ್ಕಿಂತ ಮೊದಲು ಅವರೇ ಮರ್ಲರು, ನೀನು ಮರ್ಲನ? ಬಕ ಈರ್ಲೆ ಏತ್ ಪರ್ಪವನಿ ಪರ್ಪಿ ಬಂದು ಏತ್ ಇದು ಪರ್ಪವನಿ. ಏತಾಡು ಬೇರೆ ಆ? ಏತಾಡು ಆಜುನು ತೆನ್ಪ. ಏತು ಜನತ? ಮುಜ್ಜನತ. ಒಯ್ತ ಮತ? ಆ, ಕಲಿತಲ ಚಕ್ಕುಲ್ದ ಲೆಕ್ಕ ಕಡ್ಲೆದ ಬಲ್ನಿ ಒಯ್ಕೆ ಏತಂದು ಆ? ಏತೇತಂದು ಲೆಕ್ಕ ಬಲ್ನಿ ಇನ್ನ ಮೂಜಿ ತಿಪ್ಪಿಗ ಆಜಿನುದು ಎಂಜಿನವು ಎಂಗ್ಲನ್ನು ಬಂಗಾರದ ನೀರು ಬರ್ತನ್ನ. ನಿಂಗೆ ಕಲಿ ಬರ್ತೀರ ಬೊಕ ನಿಂಗೆ ಆಜಿನುದು ಎಂಜಿನದ ನಾಳೆ ಅತ್ತೆ ಕಸ ಅಂಟು ಚಕ್ಕುಲಿ ತಿಂದು ಬೆಟ್ಟಿಗೆ ಎಂಜಿನಿ. ಕುಸುಮ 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 ಯಾರ್ ನಿನ್ನ ಅಮ್ಮೆಯ ಕುಸುಮ? ಆಹಾ, ಎಂತ ಮಕ್ಕಳಿಗೆ ಏನಿಮ್ಮ ನಿನ್ನ ಮಕ್ಕಳು ಯಾರು ಕುಸುಮ? ಕುಸುಮ ಯಾರು ನೀನು? ಹಾ. ಕುಸುಮ ನೀನು, ಕುಸುಮನಿಗೆ ಮುಳುಗು ಬತ್ತು ಕಲ್ತಗಡಂಗ್ ಕುಸುಮನ ಕರೆಯುವುದಂತ. ಆ? ಕುಸುಮತ್ ಮರ್ಲಾವ್ ಮೀನಾಕ್ಷಿ. ಹಾ. ಮೀನಾಕ್ಷಿ. ಮೀನಾಕ್ಷಿ. I I ಐನಿ ಕುಲಗೇಡಿಚೆ ಕುಸುಮ ಅಂತ ಲೆಪ್ಪಿದ್ರೆ ಜಾಗೃತೆ. ಜಾನೆ ನಿಕ್ಕಿದ್ದಾನೆ ಕುಸುಮ ರೆಡ್ಡಿ. ಈ ಗಡಂಗ್ ನಡಿಪೇರೆ ಜನ ಬುಡ್ ಮಾರೆ. ಎಂತ ಇದನ್ನ ಕಲಿ ಅವಸ್ಥೆ ದಾರಿ. ಕಲಿ ಒಂಜಿ ನಮೂನೆ ಉಂಟು ಏಪದ ಲೆಕ್ಕ ಇದೆ. ಏ, ಮರ್ಯಾದೆ ಕಾಸು ಕೊರ್ಲೆ ಬುಕ್ಕ ಮರ್ಯಾದೆ ಏ, ಕಾಸು ಓ, ಏ. ಮರೆ, ಓ ನೇ ಆಯಸಯ್ಯ ಕಾಸು ಕೊರ್ಕ ಅವತ್ತು ಬೇಸ್ಟ ಕಾಸು ಇನ್ನಿ ಬಣ್ಣ ಕಣ ಪೂಜೆ ಪೋಣ ಕಣ ಪೂಜೆ. ಆ ಬಣ್ಣ ಕಣ ಹೊಡಿದೆ ಅವನ್ನ. ಅಂಚತ್ತಿ ಎದುರು ಪರ್ತ ಪರ್ತನ ಬರ್ತೀನಿ ಈ ಮೇಲ್ಗೈ ಹೊಡೆದು ಬರ್ತಾರ. ಮೇಲ್ಗೈ ಹೊಡ್ನತ್ತ ಕರ್ಲು ದೊರಿಪೆ ಪೆದಂಪಾತಿ. ಓಪೆ ದಂಬಾತಾರ ಮೊಗ್ಗ. ಒನ್ಬೆ ನಮ್ಮ ಬೀಸತಿ ಉಣ್ಮೆ. ಬೀಸತ್ತಿ ಸತ್ಯ ಬನ್ಲಿ ಇರ್ಕೋರಿನ ಕಲಿ ಆಪದವು. ಇರ್ತವೆ. ಎಂಕ್ಲೇದಾನೆ ಪೊಸತ್ತು ಬರ್ಪಿನಿ. ನಿಕ್ಲೆ ಪರಿ ಬುಕ್ಕ ಸೊಯೆಪ್ಪು ಜಮ್ಮ ನಿಕ್ಲೆ ಓ ಗೊತ್ತಾಪುಂಡು. They ಓ. ಓ ಓ ದಾ ಬೇನೆ. ಬುಡ್ಚೆ. ಬೊಡ್ಚೆ ಬೋಡು. ಹಾ. ಬೋಡು. ದಾತ ಬೋಡು. ದಾತ. ಬಾತಿರದಾಯಿ ಒಪ್ಪು ಬಾದಿರದಾಯ ಗೊಪ್ಪು ದೋಜವಳೆನೋ ಜಪ್ಪಗಡ ಪುಲ ಮುತ್ತು ಈಯ. ಇಸೆಯೋಗು ಬರ್ಕ. ಏನ ಪದ್ಯಗೆ ಏನ್ ಹೇಳ್ತೀರಿ ಮಾರ್ರೆ? ಪದ್ಯ ಗುರ್ನಿ. ಏರೇರ್ನ ಕಲಿನ ಏರೇರು ಬರ್ತೀನಿ. ಎಂಚಿನ ಆ ಒಂದು ದೇವತೆ. ಇತ್ತೆ ಗೊತ್ತಾಪುಂಡು. ಬನ್ನಿ. ಎಂಗ್ಲಿಡ್ ಕಲಿ ಬರಿಯರ ಬತ್ತಾತ. ಅಂದು. ಕಲಿ ಬರಿಯತ್ತ. ಅಂದು. ಎಂಗ್ಲನ ಏತಾಂಡ್ ಕಾಸು. ಆಜಿನು ತೆನ್ಪ. ಮುಕ್ಕಾಲ್ ತಿಕ್ಕನ್. ಆ? ಮುಕ್ಕಾಲ್ ತಿಕ್ಕನ್. ಏ ಈಗಲ್ಲ, ಏ ನೀನಾದ್ರೂ ಕೊಡ್ಬೇಕು ಈಗ ದುಡ್ಡು ಕಾಸು. ನಾವು ಬಯಲ್ಸೀಮೆಯಿಂದ ಬಂದೇವ್ರಿ, ನಮ್ಮನ್ ಮಂಗ ಮಾಡ್ತೀರೇನ್ರಿ? ನೀನು ನೀನು ಬುಲ್ಪ ಬೇಡ, ಬುಲ್ಪ ಬೇಡ ನೀನು. ಹಣ್ಣು ಮಾರೆ ಇಜ್ಜೇರಾರು. ಅದಾನೆ. ಇಂದ ಏರಿ ಜೇರಿ. ಮುಂಜಿನ ಬಲ್ ಬಂಡೆ ಕೊರ್ಪು ನೇನೆ ಅಪ್ಪ. ಅಣ್ಣ ಈರೆಗ್ ಕಾಸು ಕೊರ್ತು ಎಂಕ್ಲ. ದಾಯಿ ಕೊರ್ಪುಜಾ? ಕೊರ್ಪುಜ. ದಾಯಿ. ನಿನ್ನ ಬಗ್ಗೆ ಭಾರಿ ಎಂಕ್ಲಿಗೆ ಅಪಪ್ರಚಾರ ಉಂಟು. ದಾದೆ? ಸುರೂತ ರಡ್ಡೆ ತಿಪ್ಪಿ ಎಡ್ಡೆ ಕಾಲಿ ಕೊರ್ಪಾಗೆ ಐಡ್ದು ಬುಕ್ಕ ಉಲ ಹಿಡ್ದು ಕೊಣತ್ತದು ಏಪದನ ಮಾತ್ರೆ ಪಾಡ್ನ ತೆಲಿ ಕೂಟ್ನ ಕಲಿ ಕೊರ್ಪಾಗೆ ಅಂದ. ಏರು ಪಣ್ಯ ಮಾರೆ. ಮೂಜಿ ಕಾಸ್ತ ಕೆಬಿತ್ತ ಕಂಡೆ. ಕೆಬಿತ್ತ ಅಲ್ಲ ಕೊರ್ಲೆ. ಈ ಪರ್ತಿನಿ ಅಂದ. ಪರ್ತೆ ಬಾತೆ. ಇತ್ತೆ ಪನ್ಪುನ ಈ ಪದ್ನೆ. ಪರ್ಂಡಲ ಸೊಯೊಂಡಿ ಅಂಕಿ. ತೂತಾನ. ತೂಪುನ ಇಸೆ ಬುಡು, ಪನ್ಪುನ ಕೇನಿ ನಿನ್ನ ಲೆಕ್ಕತ್ತ ನಕ್ಲೇಡಿ ಐತಿನೆಟ್ಟು ಏತು ಜನತ ಮರ್ಯಾದೆ ಪೋಪುನು ಏತು ಗೊತ್ತು. ಜನ ಜುವಾಳ ಆಪುಂಡು ಗೊತ್ತು. ಏ ಆ ಬಂಗ ಬತ್ತದು ಕಲಿ ಮೂರು ನಕ್ಲು ಆತ್ ಮಲ್ಲ ತಾರಿಗೆ ಪೋದು ಐನು ಕೊಣತ್ತದು ನಿಕ್ಲೆಗ್ ಮುಲ್ಪ ಮಾರ್ಬೇರಿ. ಆಯೆ ಕೊರ್ನೆಡ್ದು ನಾಲ್ ಪಾಲು ಹೆಚ್ಚದಿದು ಎಡ್ಡೆ ಕಲಿಕ್ ಮಾತ್ರೆ ಪಾಡ್ದು ನೀರು ಕುಟ್ಟುದು ದಾನಕ್ಕೆ ದಾನೆ ಮಲ್ತದು ಅಕಲ್ನ ಮರ್ಯಾದೆ ದೆಪ್ಪುವ. ಕುಡು. ಕಲಿ ಎದ್ದೆಚ್ಚು ಪನ್ಪುನು ಬರ್ನಯಿ. ಕುಡು. ನೇರ್ಲ ಪನ್ಪುಜಿ ಅಕಲೆ ಪನ್ಪುನು. ಕುಡು. ನಿನ್ನಲೆ ಕತ್ತನ ಒಂಜೆಕ್ ರಡ್ಡು ಡೋಂಗಿ ಮಲ್ಪುನ ಪೆದ್ದ ಮಾತಾಡೋಣ ಬೇ, ಕಾಸು ಕೊಡು. ಗಡಗಡ ಬರಿಯರ ಕಲಿನು. ಗಡಗಡ ಬರಿಯರ ಕಲಿನು ಈ ಮಣ ಮಡದು ಮನ ಪಡ ಪಡ ಬಲಿ ಬೇರೆ ಬಿಡೆ ಪರ್ನ ಮೂಕು ಮುಟ್ಟ ಪರ್ಪಿನ ಬೇತೆ ಕಾಸು ಕೊರಿಯವರಾನಗ ಕಾರಣ ಪನ್ಪಿನ ಬೇತೆ ಅವು ಕಲಿ ಕವು ಬಾರ್ದ ಕಲಿಕು ನಿಕ್ಕು ಸುರುಗು ಪರ್ನಗ ಕಲಿ ಜಲ ಪರ್ನಗ ಆಕಲ ಮುರಾನಿ ಒಂಜಿ ತಿಂಗಳು ದುಂಬತ್ತ ಆನಿಯರನ ಬುಕ್ಕೊಂಜಿವರಿಯನ್ ದಿನಕ್ಕೊರಿಯನ್ ಬಣ್ಣಗ ಲೆತ ಬತ್ತು ಬಲಿ ಕೊರ್ಪುನ ಬೇತೆ. ಕಲಿ ಪಂಡ ಎಂಜಿನ ಗೊತ್ತುಂಡ? ಕಲಿ ಪಂಡ ಗೊತ್ತು. ಕಲಿ ಪಂಡ ಅಮೃತ. ಅಮೃತದ ಲೆಕ್ಕತ್ತನ ಕಲಿಕ್ ನಿನ್ನ ಲೆಕ್ಕತ್ತನ ಕಲಿ ಎಂಚೆಂಚಿನ ಅಮೃತ ಬೆರಕೆ ವರ್ಣ ಮಲ್ತು- ಅಸುರನು. ದನಿಯವರಿಗೆ ಬೈತ್ಯ, ದನಿಯವರಿಗೆ ಬೈತ್ಯ, ಬೈತ್ಯನ. ನೀನು ಹೋಗ್ಬೇಕು ಮಗನೇ. ಬಿಡು ಮಾರ್ರೆ. ಏ, ಬಿಡು ಮಾರ್ರೆ. ಬಿಡು ಅಪ್ಪ. ಪರ್ಲ ಆಚೆ ದಾಯ ಪರ್ಪು ಎಂತ ಆನೇನು ಅಂತ ಇಲ್ಲ ಕಾಲ್ ಮಾರ್ರೆ. ಉಂಟು ಮಾರ್ರೆ. ದನಿಯವರಿಗೆ ಬೈತ್ಯನ. ಉಂಟು ಉಂಟು. ನಾನು ದನಿ ಅಲ್ಲ ಮಾರೆ, ನಾವು ಕೂಡ ನಿನ್ನಾಗೆ ನಟ್ಟು ಅವರು. ನಿಲ್ಲು, ಗಡಿಬಿಡಿ ಮಾಡಬೇಡ. ಏ ಗೌಡ. ಮೀನಾಕ್ಷಿ, ಮೀನಾಕ್ಷಿ. ಏನ್ ನಿನ್ನ ಕುಟುಂಬದಲ್ಲಿ ಮೀನಾಕ್ಷಿ ಮೀನಾಕ್ಷಿ ಮಾರ್ರೆ? ಈಗ ಹೋಗಿ ನಾವು ಎಂತ ಕುಟ ಆಟ ಮರ್ಲದ ನಾಲ್ಕು ಬತ್ತ ಮನೆ. ನಾಲ್ದು ಯಾನ್ ಪತ್ತಾಯಿ ನತ್ತು ಇಲ್ಲೇ ಓಯ್. ನಾ. ನನ್ನ ಅಂಡಲ್ಲೇ ನೆನೆಪುದಿಲ್ಲ. ದಾನೆ? ಪಾಪದಕ್ಲಿಗೆ ದಾಲ ಇದ್ದನಕ್ಲಿಗೆ ಡೋಂಗಿ ಮಲ್ಪೆರೆ ಪೋಡ್ಚಿ. ಮಲ್ಪುನ ಬೇರೊನ್ನು ಸೀದಾ ಮಲ್ತಾರಂಡ ಎಡ್ಡೆಡ್ ಬದುಕುವಾರು. ಇದ್ದಿನಂಡ ಸೈನಾಗ ಕೈಕಾರು ಗೊತ್ತಾವು. ಆತೆ. ಕಾಸು ಯಾನ್ ಬರ್ನ ಕಾಸು ಬೋಡನ ಐಡದೆ ತೊನು. ಸರಿ ಈತ ಎಂಕ್ ಬಂಡತ ನಿಖಲು ಮಲ್ತಿರ. ಎಂಜಿನ ಆಲ್ತ? ಆಯ್ ಪಾಪದ ಒವ್ವ ಊರುದೆ ಈ ಊರುಗು ಬತ್ತದು ಬಂಜಿದ ಗತಿಗೆಟ್ಟಿಗೆ ಬೆನೊಂದುಲ್ಲಿ ಆಯಾನ ಮಂಗೆ ಮಲ್ತದ ಆಯಾಗ ಕಲಿ ಪರ್ಪದ ಆಯ್ತಲ್ಲ ಮಂಗಾಗ ಕಲಿ ಬರ್ಪ ಇಲ್ಲ ಕಾತನೆ. ಹಿಂಗ್ ಮಾಡ್ಬಹುದೇನ್ರಿ? ಹಿಂಗ್ ಮಾಡ್ಬಹುದಾ? ಹಿಂಗೆ ಮಾಡಿದ್ರೆ ಏನಾಗ್ತದೆ ಬರೇ? ಹಿಂಗೆ ಮಾಡಬಾರ್ದು. ನಿಮ್ಮೆಗ್ದ ನಿಂಚಾಲ್ಪುನ ತುಂಡ ಆಪುಜ. ನಿನ್ನೆ ನಿನ್ನೆ ಎಂತ ಉಲ್ಲಂಗಟಿ. ಏಯ್ ಮೀನಾಕ್ಷಿ, ಮೀನಾಕ್ಷಿ. ಏರು ಮಾರ್ರೆ. ಆಯ್ನ. ಮೀನಾಕ್ಷಿ ಏರು ಮಾರ್ರೆ. ಏರು ಯಾರು ಈಗಲ ಈ ಯಾರ ಮೀನಾಕ್ಷಿ ಏರು ಏರು ನೀವು. ಈ ನನ್ನ ಆ ಏರು ಮೀನಾಕ್ಷಿ ಹೆಂಗೋ ಮೀನಾಕ್ಷಿ ತೂವು. ಎಂಕ್ ಏರೇನು ಪಸ ನೋಡ್ದೆ ಅಂತ. ಮೀನಾಕ್ಷಿನವರ ತೂವು. ನಿಕ್ಕಿದಾಯ ಮೀನಾಕ್ಷಿನ ತೂವೋಡು. ಬೊಕ್ಕ ಎಂಚಿನ ಗಡಿ ಏ, ಮೀನಾಕ್ಷಿ. ಸರಿ ನಿಲ್ಲಿ. ಏನುಂತದೆ ಸರಿ ಉಲ್ಲೆ. ಸರಿ ನಿಲ್ಲಿ. ಮೀನಾಕ್ಷಿ. ಅವ ಬುಕ್ಕೋರೆಗ್ ಪನ್ಪುಣೆ ತಾನುಲ ಸರಿಬೋಡು. ಆಯ್ ಪಾಪ ಆಯ್ ಗಟ್ಟದೆ ದಾನ್. ಹ್ಞೂನ್ರಿ, ಹೊಟ್ಟೆ ಪಾಡು, ಹೊಟ್ಟೆ ಪಾಡು. ಈ ಸುರು ಓ. ಮರ್ಲ. ಹೊಟ್ಟೆ ಬೋಂಡು ಹೊಟ್ಟೆ ಬೋಂಡು ಉಂಟು. ಓ ಈಗ ಉಳ್ಳಾಗಡ್ಡಿ ಹೊಟ್ಟೆ ಪಾಡು ಹೊಟ್ಟೆ ಪಾಡು ಅಂತ ಮೊದಲು ಪಾಡು ನೀನು ಉಂತಾವು ಮುಗುಳೊಟ್ಟು ಸೇರೊಂದು. ಮೀನಾಕ್ಷಿ ಮೀನಾಕ್ಷಿ. ಓ ಮರ್ಲೇರೆ ಉಂದೆಂದಿದ್ದೋ ಬರ್ತೀನಿ ಕರ್ಮ ಬರ್ತೀನಿ ಮಂಡೆ ಇಡ್ತಿದ್ದೋ ಬರ್ತೀನಿ. ಅಲ್ಲಿ ತುಂಬಾ ಫೇವರೇಟ್. ಈ ದಿಲಾಗ ನಿಕ್ಕಲ ಮೀನಾಕ್ಷಿ ಬರ್ಬೋದು. ಆರು ಮಾರೆ ಜೀವನೋರ ಈ ಜನ ಒಂಜಿ ಕಡೇತ ಸಂದೇಶ ಕೊರ್ರೆ ಮಾರೆ. ಅವೇನ್ ದೀನಗಳಿಗೆ ಮೀನಾಕ್ಷಿ ಸೈತ್ಯ ಮಂಡೆ ಆ ಜನ ಸಂದೇಶ ಕೊರ್ರೆ ಬಿದಾರ್ದಿ ಸಂದೇಶ ಹೆಚ್ಚಿನ ಸಂದೇಶ ಸಂದೇಶ ಒಂದು ದಿಪೆ ಮಾರ್ಲಿಕ್ಕೆ ಮಣ್ಣು ಮಾಡಿಯಲ್ಲ ನಿನ್ನ ನಿಕ್ಕಲ ನಿಕ್ಕಲ ಎಡ್ಡೆ ಅವಳು ಇನಿ ಸಂದೇಶ ಕೊರ್ರೆ ನಿಕ್ಕತ್ತ ಸೈಲ ಮುಗಿಪು ಏನ್ ಮುಗಿಪೇರೆ ಕಲಿಗೊರ್ತಿ ನೀರತ್ತ ಏನ್ ಮುಗಿಪಿ ಆಡಿ ಇದೆಲ್ಲ ಏರಲ್ಲ ನಿಮ್ಮ ಮುಗಿಪೋಡೆ. ಮತ್ತೆ ತಪ್ಪು ನಿನ್ನಲ ತಪ್ಪು ಎನ್ನಲ ತಪ್ಪಿ ಆಂಡೆ ಯಾನ್ ಎಂ ಕೊಂಜಿ ಓ ಮರ್ಲ ಏ ಏ ಹುಚ್ಚ ನಿಂಗೆ ಸಂದೇಶ ಇಬ್ಬರು ಮಾತಾಡುವಾಗ ನಿನಗೆ ಅಲ್ಲಿ ಬದಿಗೆ ನಿಲ್ಲಿಕ್ಕೆ ಆಗುದಿಲ್ಲ. ಕೋಟೆ ನೀನು ನನಗೆ ಜೋರು. ನೀನು ನಿನಗೆ ಸಂದೇಶ ಬೇಡ ಕೇಳ ಸಂದೇಶ ಏನು ಬಡಗವೆಲ್ಲ ಈರತ ಕೊರ್ರೆ ನೀ ಅಲ್ಲಿ ಬೇತೇನೆ ತಪ್ಪು ಪ್ರಪಂಚ ತಪ್ಪು ಮಲ್ಪನ್ನಗ್ಲಿ ಏರ್ಲಜ್ಜಿ ಅಂಡ ತಪ್ಪುನು ತಿದ್ದೋ ನೋಡು ಎನ್ನ ತಪ್ಪು ನಾನು ತಿದ್ದೋನೆ ಸರಿ ತಪ್ಪೆ ದಯಬಂಡ ಪಾಪ ಆಗ್ಲು ಕಲಿಮೂರ್ತಿ ಮಲ್ಪಾಗ್ಲು ತಪ್ಪು ಮಾಡುವುದು ಸಹಜ. ತಿದ್ದಿ ನಡೆಯೋನೆ ಮನುಜ ತಪ್ಪು ಮಾಡು. ಈ ಒಂಜಿ ಪಾತಿರೊಚ್ಚಿ ಮಾರೆ ದಮ್ಮಯ್ಯ ಅಣ್ಣ ನೀನು ಮಂಟಪಂದ ಕುಲ್ತಿಯಾ ಇಲ್ಲ ಕೊಯಿಂಪುತೇನೆ ನೀನು ಕೊಯ್ಪುದು ಎಲ್ಲಿಗೆ ನೀನು ಉಂತು ಮಣಿಪಂದೆ ನಡುಕು ಸಂದೇಶ ಕೊರ್ನ ಓಡಿ ಉಂತುನು ಆಯ ಕಾರ ಅಂಪನ ಕಟ್ಟೇಟುಂಡು ಇಂಬೇನ ಮಂಡೆ ಆಮೇಟುಂಡು ಆಮ್ಲೆಟ್ ಉಂಡು ಆಮೇಟುಂಡು ಅಂಡ್ ಅಂಡ್ಲ ಬಗಲ್ ತಾಂಡ ಕೊರ್ರೆ ಸಣ್ಣ ಚಕ್ಕುಲಿ ನುಂಗುದಿನ ಚಕ್ಕುಲಿನ ಕೋರು ಮೀನಾಕ್ಷಿ ಅವು ಅಲ್ಲ ತಿಕ್ಕಡ ಬುಡ್ಕ ಏರಲ್ಲ ಒರಿ ಮುಗಿಪ್ಪು ಕಾಣ ಆ ಮುಗಿಪು ಅಂಡ ಅಂಚಾದ್ ನಮ್ಮ ನಮ್ಮ ತಪ್ಪುನು ತಿದ್ದೋನುಕ ಯಾನ್ ಇಂಚ ಮಲ್ತನವು ತಪ್ಪೆ ಅನ್ನಿನ ಪನ್ಪೆ ದಯವಂಡಿ ಗ್ರಾಹಕರು ಬಂಡೆಗ್ಲೆ ದೇವೇರು ದೇವರಿಗೆ ಪೊಲ ವಂಚನೆ ಮಲ್ಪೆರ ಬಲ್ಲಿ ಐಟ್ಲ ಅಕ್ಲು ಮೂರ್ತೆ ಮಲ್ತದು ಐನು ತುಂಬೊಂದು ಇಡೇ ಬತ್ತದು ಕೊಡ್ದು ಅಕ್ಲೆಗ್ಲ ನ್ಯಾಯ ಕೊರಂದೆ ಈ ಮೂಲಕ ಅಕ್ಲೆಗೆ ಅನ್ಯಾಯ ಅಪ್ಲೆ ಕಾಪುಡು ಇದೆ ಕಲಿಕ್ ಬೆರಕೆ ಮಲ್ತನೆ ಅನಲ್ಲ ಪರ್ಪಿನಗಳು ನೆರ್ಪುನೆ ಅಕ್ಲೆ ಅತ್ತ ಅಂಚಾದ ದೇವೆರ್ಲೆ ಕೊಂದ ಅಕ್ಲೆಗ್ಲ ತೊಂದರೆ ಬಲ್ಲಿ ಗ್ರಾಹಕರೇ ಅಂಕ್ಲಿಗೆ ದೇವೇರ್ ನಿಕ್ಲೆಗ್ಲ ತೊಂದರೆ ಅನ್ಲಕ ಎಲ್ಲೆಡ್ದು ಬೊಕ್ಕ ಪ್ರಾಮಾಣಿಕತೆ ಕಲಿ ಮಾರುವೆ ಈಲ ಒಂಜಿ ಎಡ್ಡೆಂದ್ರೆ ಯಾವಡು ಈ ಒಂಜಿ ತುಳುವೆ ತುಳುನಾಡ್ದಯೇ ತುಳು ಭಾಷೆದ ಬಗ್ಗೆ ಈತ ಪಾತೆರುವತ್ತ ಬತ್ತಿನಾಯನ ಮಂಗೆ ಮಲ್ಪಣೆ ಎತ್ತು ತುಳುವೆ ತುಳುವೆ ಏಪಲ ಬತ್ತಿನಾಯಗ ಎಡ್ಡೆಂದನ ತಿಗಲೆಡೆ ಸಾದಿ ಕೊರ್ಪಣೆ ಅಂಚಂದು ನಮ್ಮ ಭಾಷೆ ನಮ್ಮ ಊರು ನಮ್ಮ ಜನ ಒಂದು ನಂಕ ಅಭಿಮಾನ ಬೋಡು ಬತ್ತಿನಾಯನ ಮಿತ್ತು ಗೌರವ ಬೋಡು ಅಕಲಿನ ವಂಚನೆ ಮಲ್ಪಣತ್ತು ಡೋಂಗಿ ಮಲ್ಪಣತ್ತು ಅಕಲಿನ ಪ್ರೀತಿಡಿ ಗೆಂದಿಲಿ ನಮ್ಮ ತುಳು ಭಾಷೆನ ಕಲ್ಪವು ಏ ಕಲಿ ಆಯ್ತಾ ತುಳು ಈಗ ತುಳುವಿಗೆ ತುಳುವಿಗೆ ಸ್ವತಂತ್ರವಾದ ತುಳು ಲಿಪಿ ಉಂಟು ಈಗ ಇದು ಇದು ಪ್ರಕರಣ ದೊಡ್ಡದಾಗ್ತದೆ ಗೊತ್ತಾದ್ರೆ. ತುಳು ಲಿಪಿ ಆಯ್ತಾ? ಲಿಪಿ ಸುಮಾರು 2000ಕ್ಕಿಂತಲೂ ಹೆಚ್ಚು ಇತಿಹಾಸ ಉಂಟು. ಒಂದು 52 ಕಲ್ಲಿನ ಶಾಸನ ಸಿಕ್ಕಿದೆ. ಮತ್ತೆ ನಾನು ಕಲಿ ತಗೊಂಡ ಮೇಲೆ ಇವರು ಪಿಲಿ ಅಂತ ಹೇಳ್ತಾರೆ. ಅದಲ್ಲ ಮಾರೆ ಕಲಿ ಅಕ್ಲೆ ಪೂರ ಬುದ್ಧಿ ಪಂಡರ್ ಅಕ್ಲೆ ಮತ್ತ ಅರ್ಥ ಆತನ್ ಇಂಕ್ ಬುಲ್ಪು ಬರ್ಪೇನ್ ಕುಡಾರ ಪರ್ರೆ ಬಣ್ಣ ಇಂಕ್ ಕುಡಾರ ಪಂಡಾರ ಅದೇ ಮುಗಿಂದಿ ಮಲ್ಲೆತ್ತು. ಅಪಗಂಡ ತುಳುನಾಡದ ಮರ್ಯಾದಿನ ನಮ ಒರಿಪುಗ ಬತ್ತನಕಲಿಗೆ ತುಳು ಸಂಸ್ಕೃತಿನ ಕಲ್ಪಾಗ ಪನ್ಪು ನಡೆಗೆ ಜೈ ತುಳುನಾಡ್. ತರ ತರತ ಪುರ್ಪುಳಿನ ಒಪ್ಸಾವೆ ಪನ್ನಾಗ ಪುರ್ಪುಳಿಗೆ ಬಣ್ಣ ಕಮ್ಮಿನ ಕೊರ್ತಿನಾರು. தர தரத்த புற்பொழினு ஒப்சாவி பன்னாக புற்பொழிகு ಬಣ್ಣ ಕಮ್ಮಿನ ಕೊರ್ತಿನಾರು. ಹೊಸ ಪೊರ್ಲ ಪರ್ದುಲಿನ ಒಪ್ಸಾವೆ ಪನ್ನಾಗ ಹೊಸ ಪೊರ್ಲ ಪರ್ದುಲಿನ ಒಪ್ಸಾವೆ ಪನ್ನಾಗ ಅವೆಕ್ ರಸ ರುಚಿ ಗೀರೆದಿಂದಾಯಿನಾರು. ಅವೆಕ್ ರಸ ರುಚಿ ಬಚ್ಚಿ ಈರೆ ಜಿಲ್ಜಾಯಿನಾರು ಈರೆ ಸಿರಿ ಪಾದ ದರ್ತುನುಗುದು ಬನ್ನಾಗ ವಕಾಣಿಕಿನಿಯಾನು ಪತ್ತೊಂದು ಬರಡು ಈರೆ ಸಿರಿ ಪಾದ ದರ್ಶನುಗುದು ಬನ್ನಾಗ ವಕಾಣಿಕಿನಿಯಾನು ಪತ್ತೊಂದು ಬರಡು ಇನ್ನ ಪಲ್ಪಿನದಾದ ಸರುವಲಾಯಿರೆ ನಾವು ಎನ್ನ ಪಲ್ಪಿನದಾದ ಸರುವಲಾಯಿರೆ ನಾವು ಎನ್ನ ಬಲ್ದುದು ಗವಿನು ಯಾನೆಂಚ ಕೊರಡು ಎನ್ನ ಬಲ್ದುದು ಯಾನೆಂಚ ಕೊರಡು ಈರೆ ಸಿರಿ ಪಾದ ದರ್ಶನುಗೊಂದು ಬಲ್ಲಾಗ ವಾಕಾಣಿಕೆನು ಯಾನು ಪತ್ತೊಂದು ಬರಡು ವಾಕಾಣಿಕೆನು ಯಾನು ಪತ್ತೊಂದು ಬರಡು. ಚಂದ್ರಶೇಖರಗೆ ಗಿರಿನಂದನೆಯ ರಮಣಗೆ ಮಂದರಾದರನ ಸಗನೆಂದೆನಿಸಿದ ನಂದಿವಾಗನ ಮಗ ನಂದಮೂರುತಿಗೆ ಸುರವೃಂದ ವಂದಿತೆಗೆ ಪಾದಾಂಬೋಜಗೆ ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ಭದ್ರಂ ಶುಭಂ ಮಂಗಳಂ. ಆದಿದೇವತಗಲಾಗಮ ಪೂಜಿತ ಯಾದವ ಕುಲಮೋಗನ ರೂಪ ವೇದೋತಾರಜ ತಿರುಪತಿ ವೆಂಕಟ ವೇಣುನಾಥ ಪ್ರಿಯ ನಮೋ ನಮೋ ನಾರಾಯಣ ತೇ ನಮೋ ನಮೋ ಭವನಾರದ ತನ್ನುತ ನಮೋ ನಮೋ. ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ನಿತ್ಯ ಮಂಗಳ ಭದ್ರಂ ಶುಭಂ ಮಂಗಳಂ. ಯಕ್ಷ ತೆಲಿಕೆ.